ಹಾಯ್ ಅಲೆಮಾರಿಯವರೇ, ವೆಲ್ಕಮ್. ಜೀವನ ಹುಡುಕುವ ಅಲೆಮಾರಿ ಅಂತ ಹೇಳ್ತಾ ಇದ್ದಾರೆ. ವೆಲ್ಕಮ್ ನಿಮಗೆ. ಲೈವ್ಗೆ ಲೈಕ್ ಕೊಟ್ಟದಕ್ಕೆ ಥ್ಯಾಂಕ್ ಯು. ಕಾಫಿ ಆಯ್ತಾ ನಿಮ್ದು? ಏನ್ ಸ್ಪೆಷಲ್ ತಿಂಡಿಗೆ? ತಿಂಡಿ ತಿಂದ್ರಾ? ಚಾನಲ್ ಇದೆಯಾ? ಮುಂಜಾನೆಯ ಶುಭ ಆರಂಭ ನಿಮ್ಗೂ ಕೂಡ ಶುಭೋದಯ. ಕಾಫಿ ಆಯ್ತಾ? ಮುಂಜಾನೆ ಮಂಜರಿ ಮುಸ್ಸಂಜೆ. ಜೀವನ ನಾವು ಅಂದುಕೊಂಡ ಹಾಗೆ ಇಲ್ಲ. ಅದೌದು, ಜೀವನ ನಾವು ಅಂದುಕೊಂಡಾಗೆ ಯಾವತ್ತೂ ಇಲ್ಲ. ನಾವಿವತ್ತು ಇದು ಮಾಡ್ಬೇಕು ಅದು ಮಾಡ್ಬೇಕು ಅಂದುಕೊಳ್ತೇವೆ, ಆದ್ರೆ ನಾಳೆ ಆಗುವುದೇ ಬೇರೆ. ಹಾಗೆ ನೋವು ಕೊಟ್ಟವರು ಖುಷಿಯಾಗಿದ್ದಾರೆ. ಅದೌದು. ನಾನು ನಿಮಗೆ ತುಂಬಾ ಹತ್ತಿರದವನು. ಹೌದಾ ಅಲೆಮಾರಿಯವರೇ? ನಂಗೆ ಗೊತ್ತಾಗ್ತಾ ಇಲ್ಲ ಯಾರು ಅಂತ. ಸ್ವಾತಿ ಸಿಸ್ ಬಂದ್ರು. ಹಾಯ್ ಸ್ವಾತಿ ಸಿಸ್, ವೆಲ್ಕಮ್. ಗುಡ್ ಮಾರ್ನಿಂಗ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಸ್ವಾತಿ ಸಿಸ್. ಕಾಫಿ ಆಯ್ತು? ಕಾಫಿ ಕುಡಿಯುದಿಲ್ಲಲ್ಲ ಸ್ವಾತಿ? ತಿಂಡಿ ತಿಂದ್ರಾ? ಅಕ್ಕ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಸೂರ್ಯ ಅವರು. ಹಾಯ್ ಸೂರ್ಯ, ವೆಲ್ಕಮ್. ಸೂರ್ಯ ಕಾಫಿ ಆಯ್ತಾ? ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಚಾ ಪರಿಯರ ಕೆಲವೊಂದು ಚಾ ಪರಿಯೇ ಲೈಕ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೂರ್ಯ, ಥ್ಯಾಂಕ್ ಯು ಸೋ ಮಚ್. ಆದ್ರೆ ನನ್ನ ಹೆಸರು ಹೇಳುವ ಹಾಗೇ ಇಲ್ಲ. ಹೌದಾ ಅಲೆಮಾರಿ? ಓಕೆ ಓಕೆ, ನೋ ಪ್ರಾಬ್ಲಮ್. ನೀವು ನನ್ಗೆ ಒಂದು ಸಬ್ ಆಗದಿದ್ರೆ ಸಬ್ ಆಗಿ ಅಲೆಮಾರಿ ಅವರೇ, ಇಲ್ಲದಿದ್ರೆ ಒಂದು ನನ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ. ಹಾಕುದಾದ್ರೆ ನೀವು ಚಾನಲ್ ಇದ್ರೆ ಕಮೆಂಟ್ ಹಾಕಿ ಆಯ್ತಾ? ಓಕೆ, ಪರವಾಗಿಲ್ಲ. ನಿಮ್ಗೆ ಮನಸ್ಸಿದ್ರೆ ಹೇಳಿ ನಿಮ್ಮ ಹೆಸರು, ಬಲವಂತ ಇಲ್ಲ. ಓಕೆ, ನಾನು ನಿಮಗೆ ಯಾವತ್ತೂ ಸಪೋರ್ಟ್ ಮಾಡ್ತೇನೆ. ಥ್ಯಾಂಕ್ ಯು ಸೋ ಮಚ್ ಅಲೆಮಾರಿ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ನಿಮ್ಮೆಲ್ಲರ ಸಪೋರ್ಟ್ ಬೇಕೇ ಬೇಕು. ನಿಮ್ಮೆಲ್ಲರ ಸಪೋರ್ಟ್ ಇಲ್ಲದಿದ್ರೆ ನಾವು ಈ ಚಾನಲ್ ಅನ್ನು ಮುಂದೆ ಕೊಂಡೋಗ್ಲಿಕ್ಕೆ ಆಗುದೇ ಇಲ್ಲ. ಎಲ್ಲರ ಸಪೋರ್ಟ್ ಬೇಕು. ಕಾಫಿ ಟೀ ಕುಡಿಯಲ್ಲ ಅಕ್ಕ. ನೀನ್ ಕೂಡ ಕುಡಿಯೋದಿಲ್ವಾ? ಸ್ವಾತಿ ಕೂಡ ಕುಡಿಯೋದಿಲ್ಲ. ಬರ್ಸ ಉಂಡ ಅಕ್ಕ ಕೇನೋದಲ್ಲಿ ಬರ್ಸ ಉಂಡಿ ಅದೆಂತ ಬರೊಂದೇ ಉಂಡು ಸ್ವಾತಿ. ಬರ್ಸ ಗಳಿಗೆ ಗಳಿಗೆ ಅವರ ಬರೊಂದೇ ಉಂಡು. ರಜೆ ಕೊಡ್ತೀರಿ ಇಲ್ಲ ಶಾಲೆಗೆ? ನಿಖಲ್ ಅಲ್ಕೊಂಡ ಬರ್ಸ ಸ್ವಾತಿ. ನಿಮ್ಮ ಮೌನ ಆಗುವುದು ನಾನಿದ್ದೇನೆ. ಥ್ಯಾಂಕ್ ಯು ಸೋ ಮಚ್ ಅಲೆಮಾರಿ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ನೀವು ಇಷ್ಟ ಹೇಳ್ತೀರಲ್ಲ, ಅದುವೇ ನನಗೆ ದೊಡ್ಡ ಒಂದು, ಅಂದ್ರೆ ಒಂಥರ ಈ ಯೂಟ್ಯೂಬ್ ಚಾನಲ್ಗೆ ಆಸರೆ ನೀವೆಲ್ಲ. ಹಾಗೆ ನಿಮ್ಮೆಲ್ಲರ ಎಲ್ಲರದ್ದು ಸಪೋರ್ಟ್ ಬೇಕು. ಹಾಗೆ ಚಾನಲ್ ಇಲ್ವಾ ಅಲೆಮಾರಿ? ಸಪೋರ್ಟಿಂಗ್ ಐಡಿಯಾ ಇದು. ಸೂರ್ಯ ಅವ್ರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಅಲೆಮಾರಿ ಅವರು ನಮಗೆ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಅಲೆಮಾರಿ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಜೋಕ್ನಿಗೆ 4 ದಿನ ಗಮ್ಮತ್ ರಜೆ ಅಣ್ಣ ಅಂದು ಸ್ವಾತಿ. ಗಲಾಟೆ ಮಲ್ಪುನತಿ. ಹಾ, ಎಲ್ಲೆಲ್ಲ ರಜೆ ಅತ್ತೆ ಕೂಡ ಸಿಲ್ಲರ್ ಕೂಡ ಗಲಾಟೆನೆ ಮಲ್ಪುನು ಒರಿಯರ್ದರಿ. ಪನ್ನೆ ಒಂಜಿಕೇನು ಜೀರ್ ನನ್ನತ್ತೆ ಪರೀಕ್ಷೆ 1 ತಾರೀಕು ಪರೀಕ್ಷೆ. ಓದರೆ ಪನ್ನಗ ಗಲಾಟೆ ಸ್ಟಾರ್ಟ್ ಆಪುನು ಅಂಚಾಪು. ಶಾಲೆ ನನ್ನ ಒಂಚೂರು ಓದೊಂದು ಉಪ್ಪು. ಸೂರ್ಯ ಹೋದ್ರಾ? ಮೆಸೇಜ್ ಡಿಲೀಟೆಡ್. ಅಲೆಮಾರಿ ಅವರು ಹೋದ್ರಾ? ಸೂರ್ಯ ಹೋದ್ರಾ?
ಅಲ್ಲಿ ಅಲ್ಲಿ ಸಾಗುತ್ತಿದೆ. ಸ್ವಾತಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಸ್ವಾತಿ, ಥ್ಯಾಂಕ್ ಯು ಸ್ವಾತಿ. ಸ್ವಾತಿ ಬೇಲೆ ಪೂಜಾರಿ ಇತ್ತೆ ರಜೆಟುಲ್ಲಾರ. ನಿಮ್ಮ ಲೈವ್ಗೆ ಮೊದಲು ಯಾರು ಬರ್ತಾ ಇರ್ಲಿಲ್ಲ, ನಾನು ಮತ್ತೆ ನಿಮ್ಮ ತಂಗಿ ಅಷ್ಟೇ ಬರ್ತಾ ಇದ್ದದ್ದು. ಹೌದಾ? ರಾಷ್ಟ್ರಸಿಸ್ಸಾ ರಾಷ್ಟ್ರಸಿಸ್ಸೇರ್ ಅಲೆಮಾರಿ ನೀವು ರಾಷ್ಟ್ರಸಿಸ್ಸಾ? ಮಂಡೇ ಜಾಬ್ ಹೋಗ್ತಾ. ಕ್ರಸ್ಟ್ ಹೌದಾ? ಕ್ರಸ್ಟಸಿಸ್ಸಾ ನಗಾಡ್ತಾ ಇದ್ದೀರಾ? ಅಂದೆ ನನ್ನ ನೆನಪು ಬರೋದು ಬೇಡ. ಕ್ರಾಸ್ಟಸಿಸ್ ಅಲ್ವಾ? ಚೈತ್ರ ಜೋಗಿ ಅವರು ಬಂದ್ರು. ಹಾಯ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಚೈತ್ರ, ವೆಲ್ಕಮ್. ಚೈತ್ರ ಕಾಫಿ ಆಯ್ತಾ ನಿಮ್ದು? ಪ್ರಾಮಿಸ್ ಅಲ್ಲ, ಹೌದಾ? ಅಲ್ವಾ? ಮತ್ತೆ ಸೂರ್ಯ ಅವರ ಪಾರಿವಾಳವ ರಂಜಿತಾ? ರಂಜಿತ್ ಈರಾ ಅಲೆಮಾರಿ? ರಂಜಿತ್ ನೀವಾ? ತುಳು ಬರ್ತದೆ ನಿಮ್ಗೆ ಅಲೆಮಾರಿ? ರಾತ್ರಿ ಎಲ್ಲಾ ಲೈವ್ಗೂ ಬಂದು ಸಪೋರ್ಟ್ ಮಾಡಿದ್ದೆ. ತುಳು ಬರ್ಪುಂಡು. ಓಹೋ ತುಳು ಬರ್ಪುಂಡ. ಓಕೆ ಓಕೆ. ನಿಂಗೆ ಏರಿಂದೆ ಗೊತ್ತಾಗ್ಜಿ ಮಾರ್ರೆ. ನಿಮ್ಮ ಮೆಸೇಜ್ ಯಾಕೆ ಶೋ ಆಗುದಿಲ್ಲ? ಶೋ ಆಗ್ತಾ ಇದೆ ಅಲ್ಲ ನನ್ಗೆ ಈಗ. ಶೋ ಆಗ್ತಾ ಉಂಟು ನನ್ಗೆ. ಥ್ಯಾಂಕ್ ಯು ಸೋ ಮಚ್ ನೀವು ಬಂದು ಸಪೋರ್ಟ್ ಮಾಡ್ತಿರೋದಕ್ಕೆ. ಯಾರು ಎಲ್ಲ ಬರ್ತಾ ಇದ್ರು ನಿಮ್ಮ ಲೈವ್ಗೆ ಹೆಸರು ಹೇಳಿ. ಹೆಸರು ಹೇಳ್ಬೇಕಾ? ರಂಜಿತ್, ಪ್ರೀತಿ ಸಿಸ್, ಸಂಪತ್, ಮತ್ತೆ ಚೈತ್ರ, ಮತ್ತೆ ಸ್ವಾತಿ, ಮತ್ತೆ ತುಂಬಾ ಮಂದಿ ಬರ್ತಾರೆ ಮಾರ್ರೆ. ಅವತ್ತು ತುಂಬಾ ಮಂದಿ ಬರ್ತಾ ಇದ್ರು. ಈಗ ಮತ್ತೆ ಕ್ರಾಸ್ಟಸಿಸ್ ಬರ್ತಾ ಇದ್ರು, ಮತ್ತೆ ಜಗ್ಗಣ್ಣ, ಇಜ್ಜಿ ಪನಂದುಲ್ಲೇರ ಅಂದಿ ಚೈತ್ರ. ಓಕೆ ಓಕೆ, ತುಂಬಾ ಮಂದಿ ಬರ್ತಾರೆಯಾ. ಪ್ರಸಾದನ್ನ ಬರ್ತಾ ಇದ್ರು. ಇನ್ನ ಆಂಡೆ ಅಕ್ಕ ಎನ್ನ ಆಂಡಿ ಚೈತ್ರ ಯಾನ್ ಎಂಕೊಂದು ಸಜ್ಜಿಗೆ ಬಕ ಇಡ್ಲಿ ಇತ್ತನ್ ಕೋಡೆದ. ಮೊದಲು ಅವರಲ್ಲ, ಮತ್ತೆ ಬಂದದ್ದು. ಹೌದೌದು, ಅವರು ಮತ್ತೆ ಬಂದದ್ದು. ನೀವು ಮೊದಲಿನವರ? ಫಸ್ಟಿಗೆ ಬರ್ತಾ ಇದ್ದವರ? ಡಿಸೋಜಸಿಸ್ ಬರ್ತಾ ಇದ್ರು, ಮತ್ತೆ ಇನ್ನು ಕೆಲವರು ಬರ್ತಾರೆ. ಸಂಪತ್ ಬರ್ತಾ ಇದ್ರು, ಮತ್ತೆ ನಮ್ಮ ಉದಯಣ್ಣ ಬರ್ತಾ ಇದ್ರು, ಮತ್ತೆ ನಮ್ದು ಮಂದಾರ ಸಿಸ್ ಬರ್ತಾ ಇದ್ರು, ಪವಿಸಿಸ್ ಬರ್ತಾ ಇದ್ರು. ತುಂಬಾ ಮಂದಿ ಬರ್ತಾರೆಯಾ. ನಾನು, ನನ್ನ ತಂಗಿ, ಮತ್ತೆ ಕ್ರಾಸ್ಟಸಿಸ್ ಇದ್ರು. ಮತ್ತೆ ಯಾರು ಬರ್ತಾ ಇದ್ರು? ಅನಿಲ್ ಅಣ್ಣವ? ಅನಿಲ್ ಅಣ್ಣ ಬರ್ತಾ ಇದ್ರು. ಅನಿಲ್ ಅಣ್ಣ ಮೊದಲು ಸಂಧ್ಯಾ ಮತ್ತೆ ನಾನು ಸಪೋರ್ಟ್ ಮಾಡ್ತಾ ಇದ್ವಿ. ಹೌದಾ? ನನ್ಗೆ ನೆನಪಿ ಬರ್ತಾ ಇಲ್ಲ ಮಾರ್ರೆ, ಯಾರದ್ದು ಹೆಸರೇ ನೆನಪಿ ಬರ್ತಾ ಇಲ್ಲ. ಸಂಧ್ಯಾ ಮತ್ತೆ ನೀವು ಸಪೋರ್ಟ್ ಮಾಡ್ತಾ ಇದ್ರಾ? ಮತ್ತೆ ಮತ್ತೆ ಯಾಕೆ ನೀವು ಬರ್ಲಿಲ್ಲ? ಉಡುಪಿ ಸಿಸ್ಸಾ? ನೋಡುವ ಯಾವ್ದಾದ್ರು ಹೆಸರು ನೆನಪಿ ಬರ್ತದೆ ಅಂತ.
ಮತ್ತೆ ಮತ್ತೆ ಬರ್ತಾ ಇದ್ದೆ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ ಮಾರ್ರೆ, ನನ್ಗೆ ಯಾರಂತೆ ಗೊತ್ತಾಗುದಿಲ್ವಾ? ಒಮ್ಮೆ ಆದ್ರೂ ನನ್ನ ಹೆಸರು ಹೇಳಲೇ ಇಲ್ಲ ಅಲ್ವಾ? ಹೌದಾ, ನಾನು ಹೇಳಿಲ್ವಾ? ಆ ಇವರ ಸುದರ್ಶನ್ ಬ್ರೋವಾ? ಯಾರು ಮಾರ್ರೆ, ನನ್ಗೆ ಹೆಸರು ನೆನಪಿಗೆ ಬರ್ತಾ ಇಲ್ಲ ಮಾರ್ರೆ. ಎಲ್ಲರೂ ಸಾಧಾರಣ ಎಲ್ಲ ದಿವಸ ಹೇಳಿದೆ. ರಂಜಿತ್ ಹೇಳಿದೆ, ರಾಷ್ಟ್ರಸಿಸಿ ಹೇಳಿದೆ, ಮತ್ತೆ ಯಾರಪ್ಪ, ಪ್ರೀತಿಸಿಸಿ ಹೇಳಿದೆ. ಕಿರಣ, ಕಿರಣ್, ಕಿರಣ್ ಅಲ್ವಾ? ಗಿರಿಜಾ ಸಿಸ್ಸ, ಗೀತಾ ಸಿಸ್ಸ. ಓ ಮೈ ಗಾಡ್, ನನಗೆ ಎಂತ ಅಂತ ಗೊತ್ತಾಗುದಿಲ್ಲ ಮಾರ್ರೆ ಹೆಸರು ನಿಮ್ದು. ಕೆಲವು ಇದ್ದದವರದೆಲ್ಲ ಹೆಸರು ಹೇಳಿದ್ದೇನೆ ನಾನು. ದಿವ್ಯ ಸಿಸ್ಸ, ಚೈತ್ರ ಹೋದ್ರಾ, ಸ್ವಾತಿ ಹೋದ್ರಾ, ಮತ್ತೆ ಸೂರ್ಯ ಹೋದ್ರ? ಎಲ್ಲಿ ಉಂಟು ಮೆಸೇಜ್ ಯಾರ್ದು ಬರ್ತಾ ಇಲ್ಲ. ಮೆಸೇಜ್ ಕಾಣ್ತಾ ಇಲ್ಲ ಯಾರ್ದು ಕೂಡ. ನಿಮ್ಮ ತಂಗಿ ಅಷ್ಟೇ ಬರ್ತಾ ಇದ್ದದ್ದು. ನಾನು ಇವಾಗ ಹೇಳಿದ್ರೆ ನಿಮ್ಗೆ ಬೇಜಾರಾಗತ್ತೆ. ಇಲ್ಲ ಇಲ್ಲ, ಬೇಜಾರು ಯಾಕೆ? ನನ್ಗೆ ಕೂಡ ಗೊತ್ತಾಗ್ತದಲ್ಲ ನೀವು ಯಾರು ಅಂತ. ನನ್ಗೆ ನೆನಪಾಗ್ತಿಲ್ಲ, ತಂಗಿ ಹತ್ರ ಕೇಳ್ಬೇಕು ನಾನು. ಅವಳ ಹತ್ರ ಕೇಳಿದ್ರೆ ಗೊತ್ತಾಗ್ಬೋದು. ನಾನು ಸಾಧಾರಣ ಎಲ್ಲರದ್ದು ಹೆಸರು ಹೇಳಿದ್ದೆ ಮಾರ್ರೆ. ನಂಗೆ ಬೇಜಾರಾಗುದಿಲ್ಲ, ಹೇಳಿ ನೀವು. ನಿಮ್ಗೆ ಅವಾಗ ಚಾನಲ್ ಇತ್ತಾ? ಅಲ್ಲ, ಅವತ್ತು ಕೂಡ ಸಪೋರ್ಟಿಂಗ್ ಐಡಿಯಲ್ಲೇ ಬಂದದ ನೀವು? ನಂಗೆ ಒಂದು ಕೂಡ ಅರ್ಥ ಆಗ್ತಿಲ್ಲ ಮಾರ್ರೆ. ಓಕೆ, ನನ್ನ ಹೆಸರೇ ಮರೆತು ಹೋಯಿತು, ನನ್ನ ಚಾನಲ್ ಇತ್ತು. ಓ ಮೈ ಗಾಡ್, ನಿಮ್ ಚಾನಲ್ ಇತ್ತಾ? ಈಗ ಚಾನಲ್ ಇಲ್ವಾ? ಈಗ ಚಾನಲ್ ಎಲ್ಲಿ ಉಂಟು? ಸ್ಯಾಮುವಲ? ಸ್ಯಾಮುವಲ್ ಅಲ್ಲ? ಏನ್ ಮಾರ್ರೆ, ಇಂಕ ಗೊತ್ತೇ ಆಗುಚಿ ಏರಲ್ಲಿ. ಏನು ಯಾರಂತ ಗೊತ್ತಾಗುದಿಲ್ಲ ಮಾರ್ರೆ, ಅಲೆ ಮಾರಿ. ಗುರುಪ್ರದಿ ಅವರು ಬಂದ್ರು. ಅಕ್ಕ ಗುಡ್ ಮಾರ್ನಿಂಗ್, ಲೈಕ್ ಕೊಡ್ತೆ ಪರಂದೂರು. ಥ್ಯಾಂಕ್ ಯು ಗುರು, ಥ್ಯಾಂಕ್ ಯು ಸೋ ಮಚ್. ಗುರುಪ್ರದಿ ಚಾಪರಿಯರ ದಾದ ತಿಂಡಿ. ನನ್ನ ಚಾನಲ್ ಇತ್ತು, ನಿಮ್ದು ಚಾನಲ್ ಇತ್ತಾ? ಅಕ್ಕ ಎಂಚ ಉಳ್ಳಾರಿ, ಯಾನ್ ಹುಷಾರುಲ್ಲ ಗುರು, ಈರೆಂಚ ಉಳ್ಳಾರು? ಚಾಪರಿಯರ ದಾದ ತಿಂಡಿ, ಗಣೇಶೋತ್ಸವ ಪುರ ಗೌಜಿಯ ಗುರು. ಅಲೆ ಮಾರಿ, ಹೇಳಿ ನಿಮ್ಮ ಹೆಸರು ಹೇಳಿ. ನಾನು ಇಷ್ಟು ಮಂದಿ ಹೆಸರು ಹೇಳಿದೆ, ಅದ್ರಲ್ಲಿ ಯಾರ್ದಲ್ಲವಾ? ಅಕ್ಕ ಎನ್ನಲ ಚಾನಲ್ ಉಂಡಿ ಅಂದ ಅಂದ ಗುರು. ಗೊತ್ತಾಂಡು ಚಾನಲ್ ಉಂಡು. ಅಡ ಆರು ಅಲೆಮಾರಿಲ್ಲೇರತ್ತೆ. ಆರು ಎನ್ನ ಚಾನಲ್ಗೆ ದುಂಬುರ್ಜಿಗೆ ಸಪೋರ್ಟ್ ಮಂತೊಂದು ಬರೋದುಲ್ಲೇರ್ಗೆ. ಆರು ತಂಡ ಕೇರ್ನಿ ಎನ್ನ ಪುದರ್ದ ಅದೇ ಕೇರ್ನಿ ಏನ್ ಕೇರಿಂದೇ ಗೊತ್ತಾಗ್ದಿ ಮಾರ ಪುದರ್. ಯಾನ್ ಕೆಲವು ಪುದರ್ ಪಂಡ್ರೆ ಅವು ಹತ್ತು ಪಣದುಲ್ಲೇರಾರು. ಚಾ ಆತ್ ಜಿಯೇ, ದಾನೆ ಚಾ ಆತ್ ಜಿಯೇ. ಅವಡಾತೆ ಪಂದ್ ಎನ್ನೊಂಜಿ ಬೇಗ ಆತನ ಐಕ್ ದಾನೆ ಮಾತಾಡಲ ಕೇಳ್ನು ದಾನೆ ಆತುಜಿ. ದೇವಾ, ಅಲೆ ಮರಿ ಹೋದ್ರಾ? ಅಲೆ ಮರಿ ರಂಜಿತ ನೀವು ಹೇಳಿ, ರಂಜಿತ? ರಂಜಿತ್ ಅಲ್ವಾ? ಒಕ್ಕ ಎಂಚೊಲ್ಲಾರ ಅಕ್ಕ, ಯಾನ್ ಹುಷಾರುಲ್ಲೆ ಚೈತ್ರ, ಈರೆಂಚೊಲ್ಲಾರು? ಬೇಲೆ ರಜೆನೇನಿ? ಬರ್ಸ ಉಂಡನಿ ಕಲ್ನಲ್ಪ ಚೈತ್ರ? ಬರ್ಸ ಉಂಡಿ ಚೈತ್ರ? ಗುರು ಬರ್ಸ ಉಂಡೆ ಬರ್ಸ? ಮಳೆ ಉಂಟಾ ಮಳೆ? ಹೂ ಮಳೆ ಮಳೆ ಮಳೆ, ಇಳೆಯ ಮೇಲೆ ಇಳಿದು ಬಂತು ಹೂವಿನ ಮಳೆ. ಇಜ್ಜಿ ಅಕ್ಕ ಪನೊಂದುಲ್ಲೇರು. ವರ್ಷ ಇಜ್ಜೆನಿ ಕಲ್ನಲ್ಪ. ಮೂಲ್ ರಜೆ ಕೊಡ್ತೇನೆ, ಶಾಲೆ ರಜೆ ಫುಲ್. ಇನಿ ಚೈತ್ರ ಬೇಲೆ ರಜೆನಾ? ಗುರುಪೋಯರ ಅಕ್ಕ ಎನ್ನ
ಟೈಮ್ ಆತ್ ಚಾತ ಟೈಮ್ ಆತ್ ಜಾ ಹಾ ಹಾ ಅಂಚ ಚಾದ ಟೈಮ್ ಆತ್ ಜಾ ಓಕೆ ಓಕೆ ಅನ್ ಹಾ ಅಕ್ಕ ಪನೊಂದುಲ್ಲೆರ್ ಚೈತ್ರ ಚೈತ್ರ ತಿಂದದಾದ ಬನ್ನಿ ಚೈತ್ರದ ಪ್ರೇಮಾಂಜಲಿಯ ಸುಮಾ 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 ಗಂಧದ ಪರಿಮಳಕ್ಕಿಂತ ಘಮ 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 ಬಸ್ಸ ಉಂಡು ಎಂದಿ ಪ್ರತಿ ಬಸ್ಸ ಉಂಡು ವಾವ್ ನೈಸ್ ವಾಯ್ಸ್ ಅಕ್ಕ ಪನೊಂದುಲ್ಲೆರ್ ಥ್ಯಾಂಕ್ ಯು ಚೈತ್ರ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಕೇರಳ ಶಾಲೆಗೆ ಒಂಜಿ ವಾರ ರಜೆ ಅಂದಿ ಮುಲ್ಲ ಆತೆ ಆಂಡಿಯೇ ಮುಲ್ ಕೇರಳದ ಕಣೆ ಮೂಲ ಒಂಜಿ 5 ದಿನ ಆಂಡ್ ರಜೆ ನಾನು 2 ದಿನ ಬಾಕಿ ಉಂಡು ಆತೆ ಒಂಜಿ ವಾರ ಎಲ್ಲ ಗೊಂಜಿ ಬರ್ತಿ ಅಪ್ಪಡ ಸೋಮವಾರದಂತೂ ಓಡ್ ನನ್ನ ಪರೀಕ್ಷೆ ಅಲ್ಲೈತೆ ಬಸ್ ಸ್ಟಾರ್ಟ್ ಆಂಡ್ ಕೇರಳ ಪನೊಂದುಲ್ಲೆರ್ ಇವ್ರು ಹೋದ್ರ ಅಲೆಮಾರಿ ಹೋದ್ರ ಅಲೆಮಾರಿ ಅವರು ಹೋದ್ರ ಅಲೆಮಾರಿ ಉಳ್ಳರಾ ಅಲೆಮಾರಿ ಅವರು ಇದ್ದೀರಾ ನನ್ಗೆ ಯಾರು ಅಂತಲೇ ಗೊತ್ತಾಗ್ತಿಲ್ಲ ಮರ ಅಲೆಮಾರಿ ದೋಸೆ ಅಕ್ಕ ಓಣಂದ ರಜೆ ಒಂಜಿ ವಾರ ರಜೆ ಹಾ ಓಣಂದ ರಜೆನಾ ಓಣಂ ಗೌಜಿ ಅಲ್ಪ ಓಣಂ ಗೌಜಿ ಅಲ್ಪ ಚಂದನದಾರಿಗೆ ಚಂದದ ತೀರಕ್ಕೆ ಈ ಮನ ಓಡುತ್ತಿದೆ ಅಲ್ಲಿ ಅಲೆ ಸಾಗುತ್ತಿದೆ ಚಂದನದಾರಿಗೆ ಚಂದದ ತೀರುತ್ತಿದೆ ಇರಿಗೆ ಎಂಚಿ ತಿಂಡಿ ಹೆಂಗ್ ಸಜ್ಜಿಗೆ ಬಲ್ತೆ ಬಕ್ಕ ಇಡ್ಲಿ ಇತ್ತನ್ ಕೋಡೆದ ಸಜ್ಜಿಗೆ ತಿನ್ನುವಾಗ ಸಜ್ಜಿಗೆ ಇಡ್ಲಿ ದಕ್ಲಿಗೆ ಇಡ್ಲಿ ಎರೆಗೆ ಹೋಗ್ಬಿಡವು ತಿನ್ನೋಳು ಎಂಚ ಅಡ್ಡು ತಿಂದ ಮಲ್ತಿಯೇ ಶಾಲೆ ಇದ್ದತಿ ದಿನ ಚಪಾತಿ ದೋಸೆ ಮಲ್ಪುಡ ಶಾಲೆ ಶಾಲೆ ಇದ್ದ ಲೈಟ್ ಫುಡ್ ಸಜ್ಜಿಗೆ ಬಜ್ಜಿಲು ಅಂಜಪುರ ಎಂಕಿ ಇಡ್ಲಿ ಯಾವ ಇಡ್ಲಿಗೆ ಕೋರ್ ರೈಸ್ ಉಂಡು ಇರೆಗೆ ಇಡ್ಲಿ ಕೊರ್ಕ ಇಡ್ಲಿಲ ಕೋರಿಲ ಹೆಸರ ಉಂಡು ಇರೆಗೆ ಅವಾಂಡವೇ ಇಡ್ಲಿ ಓಕೆ ಓಕೆ ಬಲ್ಲೆ ತಿಂದ್ರೆ ಬಲ್ಲೆ ರೆಡಿ ಉಂಡು ಇಡ್ಲಿ ಚಂದನದಾರಿಗೆ ಚಂದದ ಕೋರಿ ಸಾರವಾ ಕೋರಿ ಸಾರು ಅವು ಉಂಡು ಅವು ಒಪ್ಕೊಂಡು ಇಡ್ಲಿ ಉಪ್ಪುನಾಗ ಅವು ಕೋರಿ ಸಾರುಂಡು ಕೋರಿ ಸುಕ್ಕೊಂಡು ಓವಡವು ಇರಿಗೆ ದಾದ ತಿಂಡಿ ಎಂಕ್ ಉಂದಿಯೇ ಸಜ್ಜಿಗೆಲ ಬಕ ಇಡ್ಲಿಯೇ ಇಡ್ಲಿ ಇಡ್ಲಿ ಹೇಮಂತ್ ಬತ್ತೇರು ಹಾಯ್ ಪನೊಂದುಲ್ಲೆರ್ ಹೇಮಂತ್ ಹೇಮಂತ್ ಹಾಯ್ ಬಕ್ಕ ಎಂಚೊಲ್ಲ ಹೇಮಂತ್ ಬಾರಿ ಅಪರೂಪದ ಹೇಮಂತ್ ಎಂಗಲ ಚಾಂಡ ಚಾಂಡಿ ಹೇಮಂತ್ ಚಾಂಡ್ ಇರ್ನಾಡ ಚಾ ಹೇಮಂತ್ ಅವರದ್ದು ಚಾ ಆಯ್ತಾ ಒಲ್ಪೊಲ್ಲರೆ ಯಾನ್ ಇಲ್ಲಡುಲ್ಲೆ ಹೇಮಂತ್ ಮೂಡೆ ಇಜ್ಜಿ ಅಕ್ಕ ಮೂಡೆ ಖಾಲಿ ಆತನಿ ಮೂಡೆ ಒಂತೆ ಮಲ್ದಿನಿ ಮೂಡೆ ಖಾಲಿ ಆಯ್ತು ಬಕ್ಕ ಎಂಗ್ಲಂತ ಕೊರ್ರೆ ಇತ್ತಲ್ಲ ಎನ್ನ ಪೊಪ್ಪನ ಫ್ರೆಂಡ್ಸ್ ನಕ್ಲೆ ಪೂರ ಕೊರ್ರೆ ಇತ್ತಲ್ಲ ಅಂಚ ಅವು ಪೂರ ಖಾಲಿ ಆಯ್ತು ಇಡ್ಲಿಲ ಒಂದು ಮೂಡೆಲ ಪಾಯಸ ಎಲ್ಲ ಮಲ್ತು ಕೊರ್ರೆ ಇತ್ತಲ್ಲ ಒಂಜಿ 4 ಜನಕ್ ಅಂಚ ಪೂರ ಖಾಲಿ ಆಂಡ್ ಬಕ್ಕ ಎಂಗುಲು ಅಂತೆ ತಿನ್ನಿಯ ಬಕ್ಕ ಹೆಚ್ಚ ತಿನ್ನಲ್ ಬಕ್ಕ ಏರ ತಿನ್ಪುಜಿರಿ ಐಕ್ ಒಂತೆನೆ ಈ ಸಲ ಮಲ್ದಿ ಲಕ್ಕುದಿಜ್ಜ ಹೋ ನೆಕ್ಕುಲ್ಲೆ ಆತುಜಿ ನಲ್ಲ ಹೇಮಂತ್‌ಗ್ ಇಡ್ಲಿ ದುರ್ಗಾ ದಾದಿ ಗುರು ಹೊಸ ಉದಾರ
ಹೇಮಂತ್ ಹಾ ಬಾಯಿ ಬರೋದು ದಾನೆ ಮತ್ತು ಬಾಯಿ ಹೌದಾನೆ ಬತ್ತಿ ಬೆಡಿಗೆ ಬಾಯಿ. ಅಲೆಮಾರಿ ಪಂಡ ಗುರುವ. ಓ ಮೈ ಗಾಡ್ ಗುರು ತೂಜುಡು ಅಲೆಮಾರಿ ಗುರು ಅಲೆಮಾರಿ ಈರತೆ ಗುರು ಶಾರ್ ಪೋಯರೆ ಎಂಕ್ ಗುರು ಫಸ್ಟ್ ಗೆ ಎನ್ನ ಮೆಗ್ದಿಲ ಗುರುಲ ಎಂಕ್ ಸಪೋರ್ಟ್ ಮಲ್ದಿದ್ದಿ ಮಲ್ತದಿತ್ತಿ. ಓ ಮೈ ಗಾಡ್ ಗುರು ತೋಜುಡ ಇತ್ತೆಗೆ ನೆನಪಾಡು ಗುರು ಉಂದು. ಅಲೆಮಾರಿ ಉಲ್ಲರಾ ಅಲೆಮಾರಿ ಉಲ್ಲರಾ ಇತ್ತುಲ ಒಂಜಿ ಕಮೆಂಟ್ ಪಾಡ್ಲೆ ಎಂಕ್. ಹೇಮಂತ್ ಬಾಯ್ ಪಂದ್ರೆ ಓಕೆ ಹೇಮಂತ್ ಬಾಯ್ ಬಾಯ್ ಪುರ್ಸೊತ್ತಿಜ್ಜಿರ ಓಕೆ ಬಾಯ್ చెప్పులే ಒಂಚೂರು ಮಂದಿರ್ ಕೊಡ್ಕ ಪಾಡ್ ಜೆಪ್ಪುಲಿ. ಅಲೆ ಮಾರಿ ಎಕ್ಕಡ್ಜಿಂಚೆ ಆನಿ ಏರು ಪಲ್ಲೆ ಪಲ್ಲೆ ಪಂದ್ ಪನೊಂದಿತ್ತುನು ಮಾರೆ ಎಂಕ್ ಇತ್ತೆಲ ನೆನಪು ಬಾರ ಬುದರ್ ಇತ್ತೆ ಗೊತ್ತಲ್ಲ ಅವು ಗುರು. ಈರತ್ ಗುರು ಶೆಟ್ಟಿ ಅವವೆ ಈರ್ ಗುರು ಪ್ರದಿ ಈರತ್ ಅವ ಗುರು ಗುರು ಬಣ್ಣ ಗುರು ಪ್ರದಿ. ನನ್ನನಿ ನಾನಿಲ್ಲ ನಯತನವೆಲ್ಲ ನಾನೆಂದಿನಿ ನಿನ್ನ ದೈವರಾಣಿ. ನನಗೂನು ನೀನೊಬ್ಬನೇ ನಿನ್ನ ಹೃದಯಾನೇ ನನ್ನ ಮನೆ ಕೋಟಿ ದೇವರ ಮೇಲಾಣೆ ಪ್ರೀತಿ ದೇವತೆ ನಿನ್ನಾಣೆ ನಾನೇ ನಿನ್ನಾಣೆ ಪ್ರೀತಿ ದೇವತೆಯ ನಿನ್ನಾಣೆ ನೀನಿಲ್ದೆ ನಾನಿಲ್ಲ ದೇವರಾಣೆ. ಪೂರ ಓಡಿಪೋಯಿರ್ ಮಾರ್ರೆ ನಾನ್ ಕಾಣ. ಹೇಮಂತ್ ಉಲ್ಲರಾ ಗುರು ಉಲ್ಲರಾ ಗುರುಪ್ರದಿ ಉಲ್ಲರಾ ಅಲೆಮಾರಿ ಉಲ್ಲರಾ ಚೈತ್ರ ಉಲ್ಲರಾ ಸ್ವಾತಿ ಉಲ್ಲರಾ ಏರ್ ಉಲ್ಲರ್ ಕಮೆಂಟ್ ಪಾಡ್ಲೆ. ಹೇಳಿದ್ದು ಸುಳ್ಳಾಗಬಹುದು ನೋಡಿದ್ದು ಸುಳ್ಳಾಗಬಹುದು ನಿಧಾನಿಸಿ ಯೋಚಿಸಿದಾಗ ನಿಜವು ತಿಳಿಯುವುದು. ಓಕೆ ಬಾಯ್ ಪರಂದಿಲ್ಲೇನು ಚೈತ್ರ ಥ್ಯಾಂಕ್ ಯು ಸೋ ಮಚ್ ಅವೆ ಬತ್ತು ಸಪೋರ್ಟ್ ಮಾಡ್ದಿರೇಕ್ ಬಾಯ್ ಅವೆ ಬಾಯ್ ಬಾಯ್. ಒಂದು ವಾಯ್ಸ್ ಕ್ಲಿಯರ್ ಕೇನುಜೆ ಚೈತ್ರ ಏನ ವಾಯ್ಸ್ ಕ್ಲಿಯರ್ ಇಜ್ಜ ನೆಟ್ ಲೈವ್ ಬರಬರ ಕೇಂಡ. ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಬಯಕೆಯ ಬಳ್ಳಿಯ ನಗುವ ಹೂವಾದ ಪ್ರೇಯಸಿ ನೀನು ಎಲ್ಲಿರುವೆ. ನಿನ್ನನ್ನು ಕಂಡ ಒಡನೆ ಒಮ್ಮಿತು ಪ್ರೀತಿ ನೀನಿರುವುದಾದರೆ ಸ್ವರ್ಗವೀದರೆ ನಾನಿನ್ನ ಜೋಡಿಯಾಗಿ ಎಂದು ಬಾಳುವೆ ಬಾಳುವೆ ಬಾಳುವೆ. ಎಂದೆಂದು ನಿನ್ನನ್ನು ಮರೆತು ಬದುಕಿರಲಾರೆ ಎಂದೆಂದು ನಿನ್ನನ್ನು ಅಗಲಿ ನಾನಿರಲಾರೆ ಒಂದು ಕ್ಷಣ
ನೊಂದರುನಿ ನಾ ತಾಳಲಾರೆ ಒಂದು ಕ್ಷಣ ವಿರಹವನು ನಾ ಸಹಿಸಲಾರೆ. ನಾನು ಗರ್ಭಿಣಿ ಬಂದ್ರು, ಹಾಯ್ ಗರ್ಭಿಣಿ ವೆಲ್ಕಮ್. ನಾ ಬಂದೆ ಅಂತ ಹೇಳ್ತಾ ಇದ್ದಾರೆ, ಬನ್ನಿ ಗರ್ಭಿಣಿ ಬನ್ನಿ. ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ಮತ್ತೆ ಹೇಗಿದ್ದೀರಾ ಗರ್ಭಿಣಿಯವರೇ? ನಿಮ್ಮ ಹೆಲ್ತ್ ಹೇಗಿದೆ? ಪ್ರಸಾದ್ ಅಣ್ಣ ಬಂದ್ರು, ಕ್ಯಾಮ್ರಾಮ್ಯಾನ್ ಪ್ರಸಾದ್ ಜೊತೆ ಅಂಕ ಸಂಗೀತ. ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ನಮ್ಮ ಚಾನಲ್. ಪ್ರಸಾದ್ ಅಣ್ಣ ಚಾ ಪರಿಯರ ಗರ್ಭಿಣಿ ಚಾ ಕುಡಿದ್ರಾ? ಎಂತ ತಿಂಡಿ ತಿಂದ್ರಿ? ದಾದ ತಿಂದ್ರಿ ಪ್ರಸಾದ್ ಅಣ್ಣ ಲಕ್ಕದಿಚ್ಚಾರನಲ್ಲ. ಗರ್ಭಿಣಿ ಗರ್ಭಿಣಿಯವರು ಹೇಗಿದ್ದೀರಾ ನೀವು? ಸಂಗೀತ ಅಕ್ಕ ಮೊರನೆ ಸ್ವಾತಿ ಗೌಡು ಸಿಕ್ಕು ಅಂದೆ ಸ್ವಾತಿ ತೆಗ್ದಿತ್ತೇರಾ? ಹಾಯ್ ದುರ್ಗಾ ಸಿಸ್, ಚಾ ಪರಿಯರ ಶ್ರೀಧರ್ ಬ್ರೋ ಕೇಳ್ತಾ ಇದ್ದಾರೆ. ಚಾ ಕುಡ್ದೆ ಶ್ರೀಧರ್ ಬ್ರೋ, ನಿಮ್ಮ ಲೈವ್ಗೆ ಬರ್ಲಿಕ್ಕೆ ಆಗ್ಲಿಲ್ಲ ಶ್ರೀಧರ್ ಬ್ರೋ ನಿನ್ನೆ. ಇವತ್ ಬರ್ತೇನೆ ಆಯ್ತಾ. ಲೈಕ್ ರನ್ ಅಂತ ಹೇಳ್ತಾ ಇದ್ದಾರೆ. ಅಂದೆ ಸ್ವಾತಿ ಸಿಸ್ ಎಂಚೊಲ್ಲೇರಿ ಸ್ವಾತಿ ಸಿಸ್. ಸ್ವಾತಿ ಸಿಸ್ಲ ಅನು ಸಿಸ್ಲ ಒಂಜೆಲ ಕೊಲ್ಲೆರಾ ಕುದ್ಯ ಕುದ್ಯ ಅದು ಸಜ್ಜಿಗೆ ಉಂಟ್ಯಾ? ಪರವಾಗಿಲ್ಲ ದುರ್ಗಾ ಸಿಸ್. ಹೌದು, ನನಗೆ ಒಂದು ಕಡೆ ಹೋಗ್ಲಿಕ್ಕಿತ್ತು. ಒಂದ್ ಟೆನ್ಷನೆ ಅಂದೆ. ದಾದ ತಿಂಡಿ ದುರ್ಗಾ ಸಿಸ್, ನನ್ಗೆ ಇಡ್ಲಿ ಮತ್ತೆ ಸಜ್ಜಿಗೆ. ಇಡ್ಲಿ ಮತ್ತೆ ಸಜ್ಜಿಗೆ ಎರಡು ಉಂಟು, ಯಾರಿಗೆ ಯಾವ್ದು ಬೇಕಂತ ತಿನ್ನಿ. ಅವೆಲ್ಲ ತಿಂಪು.
ನನ್ಗೆ ಅಕ್ಕಿ ಅಕ್ಕಿ ರೊಟ್ಟಿ ಚಟ್ನಿ. ಏನ ತಿಂಡಿ ಸಜ್ಜಿಗೆಲ್ಲ ಇಡ್ಲಿಲ್ಲ ಈ ಪ್ರಸಾದನ್ನ. ಕಾಂಕ್ರೀಟ್ ಅವೇ ಕಾಂಕ್ರೀಟ್ ಕಾಂಕ್ರೀಟ್ ಮಲ್ತೀತೆ ದಯಮಾಡ ಒಂದತೆ ಶಾಲೆ ಇಜ್ಜತ್ತ ಈಜಿನ ದೋಸೆ ಇಡ್ಲಿ ಮಲ್ಪೊಡಾಪುಡು ಆ ಗರ್ಭಿಣಿ ನಗ್ತಾ ಇದ್ದಾರೆ. ಗರ್ಭಿಣಿಗೆ ಇಷ್ಟವಾ ಕಾಂಕ್ರೀಟ್? ಹೌದವಾ ಗರ್ಭಿಣಿ ಉಪ್ಪಿಟ್ಟು ಇಷ್ಟವಾ? ಸೂಪರ್ ಸಪೋರ್ಟ್ ಇದ್ದಾರೆ ಸ್ವಾತಿಸಿಸ್ ಬರ್ತೀರಲ್ಲಿ. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಸ್ವಾತಿಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಸಪೋರ್ಟ್ ಅಲ್ಲಿ ಇರುವ ಎಲ್ಲರಿಗೂ ಕೂಡ ಥ್ಯಾಂಕ್ ಯು ಸೋ ಮಚ್. ಪ್ರಸಾದನ ಸ್ವಾತಿ ಅಂತ ಹೇಳ್ತಾ ಇದ್ದಾರೆ, ಪ್ರಸಾದನ ಕರೀತಾ ಇದ್ದಾರೆ. ಹಾಯ್ ಪ್ರಸಾದ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಎಲ್ಲರೂ ಕೂಡ. ಥ್ಯಾಂಕ್ ಯು. ಸ್ವಾತಿ ಜಸ್ಟ್ ಮಿಸ್ ಅಲ್ವಾ ಅಂತ ಹೇಳ್ತಾ ಇದ್ದಾರೆ. ದಾದಿ ಜಸ್ಟ್ ಮಿಸ್. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಸಜ್ಜಿಗೆ. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಶ್ರೀಧರ್ ಬ್ರೋ. ನಿಮ್ಗೆ ಎಂತ ತಿಂಡಿ? ಪ್ರಸಾದ ತಿಂದ್ರಾಂಡೆ ಇಲ್ಲ ಪ್ರಸಾದ್ ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಸ್ವಾತಿ. ಥ್ಯಾಂಕ್ ಯು ಸ್ವಾತಿ ಸರ್. ಥ್ಯಾಂಕ್ ಯು. ಪ್ರಸಾದ ನಗ್ತಾ ಇದ್ದಾರೆ. ರಾಧೆ ಪ್ರಸಾದ್ ಅಂತ ಹೇಳ್ತೊಂದಿಲ್ಲ ಕೋಡೆ ಒಂದು ಲೈವ್ ಬತ್ತಿತ್ತಂತೆ ಪ್ರಸಾದನ್ನ ಎಂಚ ಇತ್ತು ಮ್ಯೂಸ್ ಎಂಚ ಇತ್ತು ಮ್ಯೂಸ್ ಇತ್ತನಾ? ಹೇಳಿದ್ರಾ? ಎಂತ ಹೇಳಿದ್ರು? ನನ್ನ ಮೆಸೇಜ್ ಸ್ಕಿಪ್ ಆಯ್ತಾ ಅಂತಲ್ಲ. ಶ್ರೀಧರ್ ಬ್ರೋ ನೋಡ್ತೇನೆ. ಅಕ್ಕಿ ರೊಟ್ಟಿ ಚಟ್ನಿ. ಅಕ್ಕಿ ರೊಟ್ಟಿ ಚಟ್ನಿ ಗೊತ್ತಾಯ್ತು. ಸ್ವಾತಿಸಿಸ್ ಹಾಯ್ ಪ್ರಸಾದ ಅದೆಲ್ಲ ಆಯ್ತಲ್ಲ. ಮೆಸೇಜ್ ಮುಂದೆ ಹೋಗಿ ಓಕೆ ಶ್ರೀಧರ್ ಬ್ರೋ ಓಕೆ. ಸ್ವಾತಿಸಿಸ್ ತೆಲ್ತೋದು ಏಮಂತ್ ಬೈಜ್ಜಿ ಬೈದಿತ್ತೆ ಏಮಂತ್ ಬೈದಿತ್ತೆ ಬಾಯಿ ಮಂತ್ ಪೋಯಿರಿ ಅಡ್ಡು ಮೆಸೇಜ್ ಪಾಡಿಯರಿ ಏಮಂತ್ ಬಾಯಿ ಬಂದು ಪೋಯಿರಿ ಲಕ್ಕದ ಜೇರಿಗೆ ನಲ್ಲ ಬಾಯಿ ಬಂದು ಪೋಯಿರಿ ಅನಾಯ್ತು ಬಾಯಿ ಮಲ್ತೆ ಅಲ್ಲ ಬರುವೀರ್ ನಡುಟು ಬರ್ರಲ್ಲ ಯಾವ ಕೋಳದ ವ್ಯೂಸ್ ಐನೂದು ಮಿತ್ತು ಪೋತುಂಡು ಹಂದೆ ಓಕೆ ಎಡ್ಡೆ ಅಣತಿ ಆಯ್ತು ಈಗ ಪದ್ಯಕ್ಕೆ ಬ್ರೋ ಕಾಪಿ ರೈಟ್ ಬೈಜ್ಜೆ ಪ್ರಸನ್ನ ಕಾಪಿ ರೈಟ್ ಬೈದನ ಪದ್ಯಕ್ಕೆ ಬ್ರೋ ಕೆಲವು ಅಕ್ಕ ಒಂಜಿ ಚಾನಲ್ ದ ಪುದರ್ ತೂನಾಗ ಬೇಜಾರಾಪುಂಡಿ ತಿಳಿಕ್ಯಾರ ಗುರು ನಾನು ಗರ್ಭಿಣಿ ತೂದಾ ಅವು ಏಪಲ ಬರ್ಪುಂಡು ಗರ್ಭಿಣಿ ಸ್ವಾದಿಸಿ ಸಪಡಿಗಲ್ಲಿದ್ದಾರೆ ಒಂಜಿ ಅಲೆ ಮಾರಿ ಒಂಜಿ ಗರ್ಭಿಣಿ ಬೊಕ ಶೌಚಾಲಯ ಬರ್ಪುಡು ಕೂಡ ಒಂಜಿ ಅವೆನ್ ಪುರ ಜೋರ್ ತಿಳಿಕ್ಯಾರ ಪುಡು ಗರ್ಭಿಣಿ ತಿಳಿಪುಂತುಲೆ ಗರ್ಭಿಣಿ ತಿಳಿಪೇರಿನೆ ಬರ್ಪಿನಿ ಅವು ಮೈಕ್ ಆಫ್ ದೀತಾ ಓಕೆ ನಾನು ಗರ್ಭಿಣಿ ಎಸ್ ಬಡನೊಲ್ಲೆ ರಂದ್ ಗರ್ಭಿಣಿನ ಪಾತಿಲ್ಲ ಅಂತೆ ಗುರುಪ್ರದೀಪ್ ಯಾನ್ ಅಕೌಂಟ್ ನೇಮ್ ಅಂತ ಹೇಳ್ತಾ ಇದ್ದಾರೆ ಹೌದೌದು ಅದು ಗರ್ಭಿಣಿ ಹೆಸರು ನೋಡಿ ಅಂತೆ ಗರ್ಭಿಣಿ ಬಂದಿದ್ದಾರೆ ಎಲ್ಲರವರ ಹತ್ರ ಮಾತಾಡಿ ಗರ್ಭಿಣಿ ಹತ್ರ ಸಂಗೀತ ಅವರೇ ಹ್ಞೂ ಅಂತ ಹೇಳ್ತಾ ಇದ್ದಾರೆ ಹೌದೌದು ಹೇಳಿ ಗರ್ಭಿಣಿ ಅವರೇ ಹೇಗಿದ್ದೀರಾ ನೀವು ಹೇಳಲೇ ಇಲ್ಲ ಹೇಗಿದ್ದೀರಾ ಅಂತ ಅಕ್ಕ ಕೂಡ ಬತ್ತಂಡಿ ಅಂದ್ ಪಾತಿರ್ಲಿ ಗುರು ಅವು ಇರ್ನಕೈತಲ್ ಬರೋನುಂಡು ಗರ್ಭಿಣಿ ತುಳಿ ದಾದಕ್ಕೆಲ್ಲಿ ಏನೆಲ್ಲಾ ಪಲ್ಯ ಸಂಗೀತಕ್ಕ ಪ್ರೀತಿ ಚಕ್ಕುಲಿ ಮಾತ್ರ ಸೂಪರ್ ಈ ಪ್ರಸದನೆ ಒಂದೊಂದು ಡೈಲಾಗ್ ಬಿಟ್ಪುಜೇರು ಸ್ವಾತಿ ಅವರೇ ಹೂ ಅಂತ ಹೇಳ್ತಾ ಇದ್ದಾರೆ ಆ ಸ್ವಾತಿ ಅವರನ್ನು ಕರಿತಾ ಇದೆ ಗರ್ಭಿಣಿ ಶ್ರೀಧರ್ ಬ್ರೋ ನಗ್ತಾ ಇದ್ದಾರೆ ನವೀನ್ ಬ್ರೋ ಇರ್ಬೇಕು ನವೀನ್ ಬ್ರೋ ಎಲ್ಲ ಕಾಣ್ಬೇಕು ಇದು ಗರ್ಭಿಣಿ ಯಾರ ಬೇರೆ ನವೀನ್ ಬ್ರೋ ಅಲ್ಲ ಅವರದ್ದು ಪಾರಿವಾಳ ಅದೆಲ್ಲ ಹೆಸರಿರ್ತದೆ ಗರ್ಭಿಣಿಗೆ ಕಾರಣ ಹೇಮಂತ್ಗೆ ಹೇಮಂತ್ ಪೋಯರ್ ಬರ್ತದೆ 5 ಮಕ್ಕ ಗರ್ಭಿಣಿ ಬರ್ತೀನಿ ಹೇಮಂತ್ ತೀರಿಗೆ ನೆರವೇರು ಪ್ರಸದಲ್ಲ ಇತ್ತೇನೆ ಪಾತಿರಿಜರಿಡ ನನ್ನ ಕೂಡ ಒಂದು ವಿಷಯ ಪಂಡದ ಸಾರಿ ನೆರವೇರು ಹೇಮಂತ್ ಇತ್ತೆ ದರ ನಾನು 15,000 ಮಂತ್ಸ್ ಇರೋ ಗರ್ಭಿಣಿ ಓ ಮೈ ಗಾಡ್ 15,000 ಮಂತ್ಗೆ ಅಯ್ಯೋ ಒಂದು ಪೆದ್ದುಜಿಯೇ ಒಂದು ಗರ್ಭಿಣಿ ಆದ ಒಪ್ಪುಡ್ಗೆ ಪೆದ್ದುಜಿಗೆ
ಶ್ರೀಧರ್ ಅವರು ಸಪೋರ್ಟಿಗಲ್ಲಿದ್ದಾರೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಪ್ರಸಾದ್ ಅಂತ ನಗ್ತಾ ಇದ್ದಾರೆ. ಪಾಪ ಹೇಮಂತ್ ಗುರು ಕೂಡ ನಗ್ತಾ ಇದ್ದಾರೆ. ಗರ್ಭಿಣಿ ನಿಮ್ಗೆ ಅದು ಯಾಕೆ ಆ ಹೆಸರು ಅಷ್ಟು ಇಷ್ಟ ಆದದ್ದು? ಬೇರೆ ಹೆಸರು ಇಡ್ಲಿಕ್ಕೆ ಆಗ್ಲಿಲ್ವಾ ನಿಮ್ಗೆ? ಅದು ನಗ್ತಾ ಇದೆ ಮಾರ್ರೆ, ಗರ್ಭಿಣಿ ನಗುವುದೇ ಒಂದು. ಹೇಮಂತ್ಗೆ ಡೆಲಿವರಿ ಮಾಡ್ತಾರೆ ಪನೋಡುಗೆ ಅವು ಆಪಜಿಗೆ ಅವು 15,000 ಉಪ್ಪುನ ಗರ್ಭಿಣಿಗೆ ಅವು ಪೆದ್ದುಜಿಗೆ ಅವು ಪುದರ್ಡು ಮಾತ್ರ ಗರ್ಭಿಣಿ ಅವು ಪೆದ್ದುಜಿಗೆ. ಶ್ರೀಧರ್ ಬ್ರೋ ನಗ್ತಾ ಇದ್ದಾರೆ. ಹೌದು, ಎಂತ ಹೆಸರು ನೋಡಿ, ಇದು ಗರ್ಭಿಣಿ ಇಟ್ಕೊಂಡು ಬಂದಿದೆ ಗರ್ಭಿಣಿ. ಮೊನ್ನೆ ಒಂದು ಸುಮಸಿಸ್ನ ಲೈವ್ ಅಲ್ಲಿ ಅವತ್ತು ಒಂದು 4 ಬಂದಿತ್ತು ಮಾರಾಯ. ಸಾರ್ವಜನಿಕ ಶೌಚಾಲಯ, ಆ ಶೌಚಾಲಯ, ಈ ಶೌಚಾಲಯ, ಎಂತ ಕರ್ಮ ಅದು ಹೆಸರು ಗೊತ್ತುಂಟ. ಅದು ನೋಡುವಾಗ್ಲೇ ನಗ್ಲಿಕ್ಕೆ ಬರ್ತದೆ. ಈಗ ಬರುದಿಲ್ಲ, ಕಡಿಮೆ. ಈ ಮತ್ತೆ ನೋಡ್ಲಿಲ್ಲ ನಾನು ಎಲ್ಲಿ ಕೂಡ ಆ ಹೆಸರು. ಸಂಪತ್ ಬರ್ತೀರ? ಹಾಯ್ ಸಂಪತ್ ಪೂಜಾರಿ, ವೆಲ್ಕಮ್. ಸಂಪತ್ ಪೂಜಾರಿ ಇವೇ ಗುರ್ತುಂಡೆ ಗರ್ಭಿಣಿನ? ಸಂಪತ್ ಗರ್ಭಿಣಿನ ಗುರ್ತುಂಡ ಒಂತೆ ಪಾತಿರ್ಲಿ. ಅಟ್ಲೀಸ್ಟ್ ಹೇಮಂತ್ ಗಾನ ಬಾಯ್ಕೆ ಮಲ್ಪಗೆ ಹೇಮಂತ್ ಇತ್ತೇನೆ 2 ಮೆಸೇಜ್ ಅದು ಪೋಯಿರ್ ಇತ್ತೇನ ಬಾಯ್ಕೆದ ಸುದ್ದಿ ಎತ್ತಿನ ಹೇಮಂತ್ ಇತ್ತೆ ಗರ್ವ ಅರ್ಪಣೆ ಹೇಮಂತ್ಗೆ. ಸಂಪು ಏನೆಕ್ ಸಂಪುನ ಗುರ್ತುಂಡಿ ಪ್ರಸದನ್ನ. ಸಂಪುಡ ಬಾರಿ ಗರ್ಭಿಣಿಗೆ ಸಂಪುಲು ಎಪ್ಪುಡಲ್ಲಿ ಸಂಪುಂಡು ಸರ್ ನಮ್ಮ ಪೂರ ಸಂಪತ್ ಎತ್ತು ನಾವು ಸಂಪುಲು ಎಪ್ಪುಂಡು ಅಂಚನೆ ಗುರ್ತುಂಡು. ಸಂಪತ್ತರೆ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಮೂಲು ಮಕ್ಕರು ಉಂಡೈ ಅಂದಿತ್ತ ಗರ್ಭಿಣಿ ತೆಲ್ತೊಂದೇ ಉಂಡೆ ಕಡ್ದಿಂಚ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಒಂದು ಇದು ಹೊರ ತೆಲ್ತಿನ ಪೋಡಿಗೆ ಹಾಪುಂಡು ಪ್ರಸದನ್ನ ಪುಳಂಜ ಅವು ಅಕೌಂಟ್ ಬಿನ್ ಬರ್ತಂಡ ಆ ಯೂಟ್ಯೂಬ್ ದಲ್ಲಿ ಬತ್ತಿ ಬೇಟಿಗೆ ಬಗ್ಗೆ ಲೈವ್ ಎಂಡ್ ಮಲ್ತು ಮಲಿಪುಡವು. ಪ್ರಸಾದ್ ಹೂಮ್ ಅಂತ ಹೇಳ್ತಾ ಇದ್ದಾರೆ. ಅಲ್ಲಿ ಹೂ ಪನ್ಪುಡ್ಗೆ ಒಯ್ಕು ಹೂ ಪನ್ಪುಡು ಹೆಂಗ್ ಗೊತ್ತಿಜ್ಜಿ. ಹಾಯ್ ಸಿಸ್ ಶಾಂತಿ ಸಿಸ್ ಬರ್ತೀರಾ? ಹಾಯ್ ಶಾಂತಿ ಸಿಸ್, ವೆಲ್ಕಮ್. ಚಾಪರಿ ಅಲ್ಲ ಶಾಂತಿ ಸಿಸ್, ದಾರು ತಿಂಡಿ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಗರ್ಭಿಣಿ ಎಷ್ಟು ಬಂಜಿ ಮಾಡಿದ್ದೆ, ಕಕ್ಕುವುದು ಕಮ್ಮಿ ಆಯ್ತಾ ಅಂತ ಹೇಳ್ತಾ ಇದ್ದಾರೆ ಸಂಪತ್. ಅವು ಉಂದಿ ಅವು ಡೆಲಿವರಿ ಆಪುಜಿಗೆತೆ ಅವು ಗರ್ಭಿಣಿಗೆ ಅಪ್ಪಲ ಅಂಚ ಸಂಪತ್ತರೆ ಕಾರಣನ ಆದಿಪ್ಪ ಗೊತ್ತಿದ್ದಿ ಗುರು ಕೇಳೋಣ ಅಪ್ಪನ ಸಂಪತ್ತಿನ ಸಂಪತ್ತಿನ ಕೇಳೋಣ ಅಪ್ಪನಿತ್ತೆ ಕಾರಣ ಏನುಂದು ಅರ್ಧ ಗರ್ಭಿಣಿ ಕಾರಣ ಸಂಪತ್ ಪೂಜಾರಿಗೆ ಆದುಪ್ಪ ಸಂಪತ್ ಪೋಯಿರ ಕೂಡ ಕಕ್ಕುನ ಕಮ್ಮಿ ಅಣೆಂಚ ಗೊತ್ತಾ ಸಂಪತ್ ಗತಿ ಅವಿತ್ತೆ ಗರ್ಭಿಣಿ ಕೇಳೋಳ ಈ ಆನ್ಸರ್ ಪೂರ ಗರ್ಭಿಣಿ ಕೊರಳಿತ್ತೆ. ಗುಡ್ ಮಾರ್ನಿಂಗ್ ಪಂದಲೆ ಶಾಂತ ಸಿಸ್ ಅಂದೆ ಚಾ ಆನೆ ಚಾ ಸಿಸ್ಗೆ ನಾಂಡಿ ಶಾಂತ ಸಿಸ್ ಚಾ ನೆಂಕಿ ಇಡ್ಲಿಲ್ಲ ಬಕ ಸಜ್ಜಿಗೆಲ್ಲ. ಹಾಯ್ ಪ್ರಸಾದ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹರೀಶ್ ಅವರು ಬಂದ್ರು. ಹಾಯ್ ಅಕ್ಕ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಹರೀಶ್ ಅವರೇ, ಗುಡ್ ಮಾರ್ನಿಂಗ್. ಹರೀಶ್ ಅವರೇ ಕಾಫಿ ಆಯ್ತಾ, ಟೀ ಆಯ್ತಾ? ಸಂಪತ್ತರೆ ಪಂತ ಹೇಳ್ತಂದ್ರೆ ಸಂಪತ್ ಪೋಹೆರ ಅಂದಿ ಸಪೋರ್ಟ್ ಅಲ್ಲಿದ್ದಾರೆ ಶ್ರೀಧರ್ ಬ್ರೋ. ಹಾಯ್ ಪ್ರದೀಪ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಶ್ರೀಧರ್ ಬ್ರೋ ಸಪೋರ್ಟು, ಹರೀಶ್ ಬ್ರೋ ಸಪೋರ್ಟು, ಮತ್ತೆ ಶಾಂತಿ ಶ್ರೀಧರ್ ಬ್ರೋ ಅಂತ ಕರಿತಾ ಇದ್ದಾರೆ. ಗರ್ಭಿಣಿ ನೋವು ಹೇಗೆ ಉಂಟು, ಕಮ್ಮಿ ಆಯ್ತಾ? ವಾ ನೋವು ಮಾರ್ರೆ ಸಂಪತ್ತು, ವಾ ನೋವು ಗರ್ಭಿಣಿಗೆ ಅವು ಪೆದ್ದುಜಿಗೆತ ಮಾರ್ರೆ. ಅವು 15,000 ವರ್ಷ ಗರ್ಭಿಣಿ ಆದ ಉಪ್ಪುಂಗೆ ಅವು ಪನ್ಯತೆ ಅವೇ. ಶಾಂತಿ ಸಿಸಿ ಎನ್ನ ಮೋಕೆದ ಮೆಗ್ದಿ ಪನದಲ್ಲಿ ಪ್ರಸಾದ್ ಬ್ರೋ ಸಪೋರ್ಟ್ ಉಳ್ಳೇರಿ ಶ್ರೀಧರ್ ಬ್ರೋ ಸಪೋರ್ಟಿಗೆ ಅಲ್ಲಿದ್ದಾರೆ. ಸಂಪತ್ತೆರೆ ಪನದಲ್ಲಿ ರಂಗಿ ಸಂಪತ್ತೆರೆ ತೂನಗ ಸಂಪತ್ತೆರೆ ಒಂದು ಮೆಸೇಜ್ ತೂನಗ ದಾಲ್ಲ ಚೂರು ಡೌಟ್ ಆಪುಣಿಂಗ್ಲೆಲ್ಲ ಅದೇ ಗುರು ಸಂಪತ್ತು ದಾದ ವಿಷಯ. ಸಂಪತ್ತು ಎಂತಾಯ್ತು ಸಂಪತ್ತು? ಗರ್ಭಿಣಿ ಪೋಣ ನಾನ್ ಮಾತೆಲ್ಲ ತೆಲ್ಪದ್ ನನ್ನ ಮೆಸೇಜ್ ಸ್ಟಾಪ್ ಆತನ ಮಾರೆ ಗೊತ್ತಾಪುಜಿ. ಇಲ್ಲ ಮೆಸೇಜ್ ಉಂಟು ಒಂಜಿ ರಡ್ಡು ಜನ ಇಪ್ಪು ಅವಲೈ ಬಾಲೆ ಪಂಡ್ರೆ ಅಪ್ಪುಜಿ 15,000 ಪನಿ ಬಕ್ಕ ಆ ತುಪ್ಪ ಅಂದ್ ಡೌಟ್ ಪ್ರಸಾದನ್ನ ಆ ತುಪ್ಪ ಅಂದ್ ಐಟನಿಕ್ ಏನೋಡ ಅವು ಮಾರ್ರೆ
ಇಜ್ಜಿ ಶ್ರೀಧರ್ ಬ್ರೋ ನನ ಆವೋಡು ಈರ್ನ ಆಂಡೆ ಏಕೇನೊಂದುಲ್ಲೇರು ಶಾಂತ ಸಿಸ್ ಆಯ್ ಸಂಪು ಪನೊಂದುಲ್ಲೇರು ಶಾಂತ ಸಿಸ್ ಗರ್ಭಿಣಿ ಬೈದಿನಿ ಗರ್ಭಿಣಿದ ಪಾತೆರ್ಲಿ ಒಂಚೂರು ನಾನು ಗರ್ಭಿಣಿ ಇದ್ದೀರಾ ಗರ್ಭಿಣಿ ಇದ್ರೆ ಒಂದು ಸ್ಮೈಲ್ ಕೊಡಿ ನೋಡುವ ಶಾಂತಕ್ಕ ಮಾಯ್ಕ ಪೆರಿಜಿಜಿ ಶಾಂತ ಕೊಲ್ಲೇರಿ ಶಾಂತ ಸಿಸ್ ಉಲ್ಲೇರಿ ಬಿಸಿಯಾ ಶಾಂತ ಸಿಸ್ ಒಂದು ಗಣೇಶೋತ್ಸವ ಪುರ ಆಂಡೆ ಅಕ್ಕಿ ರೊಟ್ಟಿ ಚಟ್ನಿ ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಹಾಯ್ ಗರ್ಭಿಣಿ ಅಂತ ಹೇಳ್ತಾ ಇದ್ದಾರೆ ನನ್ನ ಸಂಪತ್ತು ಖರ್ಚು ಜಾಸ್ತಿ ಅಂದಂದು ನನ್ನ ಸಂಪತ್ತು ಖರ್ಚು ಉಂಡಿ ಮಸ್ತ್ ಸಂಪತ್ತು ನನ್ನ ಖರ್ಚು ಜಾಸ್ತಿ ಉಂಡು ಎಂಗ್ಲೆಂಡ್ ಬರಲ್ಲ ಎಪ್ಪಡ ಒಪ್ಪಣಂತ ಮಾರವರ ಬತ್ತೆ ಇತ್ತೆ ಸಂಪ ಇತ್ತೆ ಬರ್ಪಿರ್ಗ್ಯಾರು ಪೋಂಡ ಒಡೆಗು ಪೋಪುನು ಗೊತ್ತುಜ್ಜಿ ಬರಂದುಲ್ಲೆ ಪೂರ ಆಂಡ್ ಸಿಸ್ ಬರಂದುಲ್ಲೆ ಗೌಜಿಯೇ ಶಾಂತ ಸಿಸ್ ಪೊರ್ಲು ತೋಜೊಂದು ಇತ್ತೆರು ಮುರಾಣಿ ಸಂಗೀತಕ್ಕ ಅಂದಿಯೋ ಎಂಕ್ ಪ್ರಿಸಿಸ್ನ ಪಂಡೆ ಕಡಪುರ್ಲಿ ಎಂಕ್ ಪೋಟ ನೆನೆಪೇಜ್ಜಿ ಪ್ರಿಸಿಸ್ ನೆನೆಪೇಜ್ಜಿ ತೋಜೊಡು ಯಾನ್ಲ ಅವರ ತೂಪೆ ಶಾಂತ ಸಿಸ್ಸನು ದಾನ ಸಂಪು ಗಿರದುಲ್ಲೇರು ಓಲಿ ಪ್ರಸಾದ್ ಬ್ರೋ ಪರದುಲ್ಲೇರು ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಶ್ರೀಧರ್ ಬ್ರೋ ಥ್ಯಾಂಕ್ ಯು ಯಾರೆಲ್ಲ ಸಪೋರ್ಟ್ ಅಲ್ಲಿದ್ದಾರೆ ಎಲ್ಲರಿಗೂ ಕೂಡ ಥ್ಯಾಂಕ್ ಯು ಗರ್ಭಿಣಿ ಪೋಂಡು ತೋಜೋಡಿ ಗರ್ಭಿಣಿ ಇದ್ದಿರುವಂತೆ ಪಾರ್ ತೋಜೋಳಿ ಗರ್ಭಿಣಿ ಪೋಂಡು ಸಂಪತ್ಲ ಪೋಯರ ಫೋಟೋ ಶಾಂತ ಸಿಸ್ ಶಾಂತಕರ ಚೌತಿದ ಡಿಪಿ ಪನೊಂದುಲ್ಲೇರು ಫೋಟೋ ಉಂಡತ್ತೆ ಪಕ್ಕ ತುಪ್ಪೆ ಶಾಂತ ಸಿಸ್ ಫ್ಯಾಬ್ಯುಲಸ್ ಪಂದ್ರೆ ಯಾನು ತುಯ್ಯ ಪ್ರೀತಿಯ ನೋಬಲ್ ಪಂದ ದಾನ ಸಂಪು ಮಕ್ಕರ ಆಕೆನೊಂದುಲ್ಲೇರು ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿ ಈರು ನವೀನ್ ಅಣ್ಣ ಸಪೋರ್ಟ್ ಮೆಸೇಜ್ ಪಾಡುವಾರು ಅಂದ್ ಪಾಡುವೇರು ಮೇರೆಗಳ ಪಾಡು ಎಂಕಲ ಪಾಡುವೇರು ಅದೇ ಶಾಂತ ಸಿಸ್ ಐಕ್ ಬೇಜಾರ ಸಪೋರ್ಟ್ ಮೆಸೇಜ್ ಪಾಡ್ನೊಂದು ಆರ್ ಬಿಸಿ ಇರ್ತೀರಾ ಅಂದಿ ಎಂತ ಸಪೋರ್ಟ್ ಮೆಸೇಜ್ ತೋಜು ಸಂಪುಡ ಪಾತೆ ಇದ್ದಿಜಾರೆ ಶಾಂತ ಸಿಸ್ ನವೀನ್ ಬ್ರೋರ ಲೈವ್ ಶಾಂತ ಸಿಸ್ ಫುಲ್ ಸಪೋರ್ಟ್ ಮೆಸೇಜ್ ಪಾಡೋದ್ರಲ್ಲಿ ಇರುತ್ತೆ ಥ್ಯಾಂಕ್ ಯು ಶಾಂತ ಸಿಸ್ ಥ್ಯಾಂಕ್ ಯು ಶ್ರೀಧರ್ ಬ್ರೋ ಥ್ಯಾಂಕ್ ಯು ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ನಿನ್ನೆ 8 ಗಂಟೆಗೆ ಲೈವ್ ಇರ್ಲಿಲ್ವಾ ಶ್ರೀಧರ್ ಬ್ರೋ ನಿಮ್ದು ನೈಟ್ 8 ಗಂಟೆಗೆ ಲೈವ್ ಇರ್ಲಿಲ್ವಾ ಶಾಂತ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಪ್ರಸಾದ್ ಬ್ರೋ ಶಾಂತ ಸಿಸ್ ಅಂತ ಕರೀತಾ ಇದ್ದಾರೆ ಎಲ್ಲರೂ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಪಾತೆ ಬನೊಂದುಲ್ಲೇರು ಅಂದು ಸಂಪತ್ ಪಾಪದ ಸಂಪತ್ ಅಂತೆ ಪಾತೆರ್ಲೇರನಲ್ಲ ಶಾಂತ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಕೋಡೆ ಏನ ಲೈವ್ ವೈದಿನಿ ಇಜ್ಜಿ ಪ್ರೀತಿ ಸಿಸ್ನ ಲೈವ್ಗಳ ಪೋತುಜಿ ಬಕ್ಕೊಂಜಿನ್ ಮೇನ ನವೀನ್ ಬ್ರೋನ ಒಂಚೂರು ಅಂತೆ ಪೋದ್ ಬರ್ತೆ ನವೀನ್ ಬ್ರೋನೆ ಆತೆ ಬಕ್ಕ ಏರ್ನ ಲೈವ್ಲ ಪೋತುಜಿ ಅನ್ ಕೋಡೆ ಕಾಂಡೆ ದಿಂಚ ಶಾಂತ ಸಿಸ್ ಪ್ರಸಾದನೆ ಪೂರ ಎಲ್ಲ ಸಪೋರ್ಟಿಂಗ್ ಒಳ್ಳೇರು ಇತ್ತು ದುರ್ಗಾ ಸಿಸ್ ಅಂತ ಹೇಳ್ತದೆ ಹೌದು ಶ್ರೀಧರ್ ನನ್ಗೆ ಇಲ್ಲ ಪುಸ್ತಕ ನಮ್ದಿಲ್ಲಿ ಇದಲ್ಲ ಗಣೇಶೋತ್ಸವದ ಶೋಭಾಯಾತ್ರೆ ಇತ್ತು ಹಾಗೆ ನಾವು ಅಲ್ಲಿದ್ವಿ ಎಲ್ಲ ನಮ್ಮ ಮನೆ ಕಡೆ ಬರ್ತದೆ ಅದು ಹಾಗೆ ಅಲ್ಲಿದ್ವಿ ನಾವೆಲ್ಲ ಪೋಪುನ ಸಂಪು ಓಕೆನೊಂದುಲ್ಲೇರು ಸಂಪತ್ ದಾಯ ಪೋಪೇನು ಉಂತಲೇ ಪಾತಿರ್ವೇರು ಶಾಂತ ಸಿಸ್ ಗರ್ಭಿಣಿ ಇದ್ದಾರೆ ಮತ್ತೆ ಗರ್ಭಿಣಿ ಇಲ್ಲಿ ಇದ್ದಾರೆ ಮಾರ್ರೆ ಗರ್ಭಿಣಿ ನಗ್ತಾ ಇದ್ದಾರೆ ಗಡಿಗೆ ಬಂದು ನಗ್ತಾ ಹೋಗುದು ಮಾರ್ರೆ ಎನ್ನ ಡ್ಯಾನ್ಸ್ ಕೋಡೆ ಮರವಣಿಗೆ ಓಲಿಯ ಸಂಪು ಎಂಗ್ಲು ತೂತಿನ ಇಜ್ಜಿ ಮಾರ್ರೆ ಡ್ಯಾನ್ಸ್ ಏಪ ಡ್ಯಾನ್ಸ್ ಆ ಗರ್ಭಿಣಿ ಕೂಡ ಗರ್ಭಿಣಿ ಪಲ್ಟಿ ಮಾಡೋದುಂಡಿ ಮುಂದು ಗರ್ಭಿಣಿ ಪಲ್ಟಿ ಪಾಡ್ನು ಮಾರ್ರೆ ಅಲ್ಲಿ ಮುಂದು ಗರ್ಭಿಣಿ ಪೋಡಿಗೆಲ ಇಜ್ಜಿ ಪಲ್ಟಿ ಪಾಡ್ನು 15 ಇಯರ್ಸ್ ಬಕ್ಕತ ಒಂದು ಆದ್ಮೇಲೆ ಗರ್ಭಿಣಿ ಆದ ಉಪ್ಪು ಅಂಚೆ ತೋಜೋಡು ಪ್ರಸಾದ್ ಬ್ರೋ ಅಂತ ಹೇಳ್ತಾ ಇದ್ರೆ ಶಾಂತ ಸಿಸ್
ಇರ್ಲಿ ಪರವಾಗಿಲ್ಲ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಓ ಬಿಸ್ಕಿಟ್ ಇಚ್ಚ ಅನ್ಬಾರೆ ತುಲ. என்ன மோகேல ஷான் பாய் பண்ணதில்லை. ಓಕೆ ಬಾಯ್ ದುರ್ಗಾ ಸಿಸ್. ಓಕೆ ಓಕೆ ಶ್ರೀಧರ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಲಿಕ್ಕೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಅಂದಿಯೇ ಶಾಂತಕ್ಕ ಬಾಯ್ പറഞ്ഞില്ല. ಓಕೆ ಬಾಯ್ ಸಂಪು പറഞ്ഞില്ല. ಸಂಪು ಕೋಪಿನಾ. ಓಕೆ ಓಕೆ ಸಂಪು ಬೇಲುಂಡ. ಓಕೆ ಸಿರಿ ಸಂಪು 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 ಬಂದು ಶಾಂತಿ ಸಿಸ್ ಸಪೋರ್ಟಿಂಗ್ ಇಲ್ಲ. ಥ್ಯಾಂಕ್ ಯು ಶಾಂತಿ ಸಿಸ್. ಶಾಂತಿ ಸಿಸ್ ನನ್ನ ಮೀನ್ ತಿನ್ನೋಲ್ಯಾ. ಭಾರಿ ಜೋರು ಬರ್ತ ಬರೋದು. ಭಾರಿ ಜೋರು ಬರ್ತದೆ ಜೋರು ಜೋರು ಆತು ಕತ್ತಲೆ ಪಾಡು ಜೋರ ಜೋರ ಪನಿ ಗಾಳಿ ಉಂಡು ಬರ್ತ ಜೋರು ಉಂಡು. ನಿಗಲ ಬರ್ಸ ಉಂಡೆ ಶಾಂತಿ ಸಿಸ್. ಬರ್ಸ ಉಂಡಾ. ಪ್ರಸಾದ್ ಬ್ರೋ ಪೋಯರಾ ನಿಂಗೆ ಕೊಂಜೆ ತೋಜುನ್ ಕಾಲಿ ಮೀನು ತಿನ್ನರ್ಚಿ ಮುಳ್ಳುಂಡುಗೆ ಯಾನ್ ಕೇಳಿ ಶಾಂತಿ ಸಿಸ್ ನನ್ನ ಮೀನ್ ಮಲ್ಪೊಲಿ ಕೇಳಿ ಅದು ಮಸ್ತಿ ನಂಗೆ ವೆಜ್ ಇರ್ತದೆ ಅಂತ ಬಕ ಮುಳ್ಳಿ ಜನ ಮೀನು ಹೋಗುಂಡು ಸಂಪು ಪಲ್ಲೆ ಮುಳ್ಳಿ ಜನ ಮೀನು ಬರ್ಸ ಇಜ್ಜಿ ನೀರು ಉಂಡು ಶಾಂತಕ್ಕ ಅವಳು ಹಂಗೆ ಬಾರಿ ಬರ್ಸ ಸಂಪು ನಿಕುಲ್ ಕೂಡ ಮೆರವಣಿಗೆ ನಲ್ಪೆರ್ ಬದಲ್ದೆ ಬರ್ಸ ಇತ್ತಿದ್ಯಾ ಸಂಪು. ನವೀನ್ ಬ್ರೋ ಬರ್ತೀರಾ. ಹಾಯ್ ನವೀನ್ ಬ್ರೋ ಗುಡ್ ಮಾರ್ನಿಂಗ್. ನವೀನ್ ಬ್ರೋ ವೆಲ್ಕಮ್ ಇರಿಗೆ ಲೈವ್ ಬಕ್ಕ ಎಂಚೊಲ್ಲಾರ ನವೀನ್ ಬ್ರೋ ಚಾ ಪರಿಯಾರ ತಿಂದ್ರಿದಾದೇನಿ ಇನ್ನಿದಾದ ತಿಂದ್ರೆ ಮಲ್ತೊಂದುಲ್ಲಾರು 14 ಲೈಕ್ ಥ್ಯಾಂಕ್ ಯು ಇಜ್ಜಿಯೇ ಬೇಗ ಪಿದಾಡುನು ಪನೊಂದುಲ್ಲೇರು ಬರ್ಸೆತ್ತು ಜಾ. ಓಕೆ ಓಕೆ ಈರುಕೊಳೆ ಪ್ರಸಾದಣ್ಣನ ಒಂದು ಲೈವ್ ಬತ್ತಿತ್ತಿರತ್ತೆ ಐಟಿತ್ತಾರ ಮೆರವಣಿಗೆ ಸಂಪು. ಹ ಸಜ್ಜಿಗೆ ರೊಟ್ಟಿ ಪನೊಂದುಲ್ಲೇರು ಅಂದೆ ಸಜ್ಜಿಗೆ ರೊಟ್ಟಿ ಎಡ್ಡೆ ಹಾಪುಂಡಿ ನೀರುಳ್ಳಿ ಪೂರ ಪಾಡ್ದು ಶೋಕ ಹಾಪುಂಡು ಸಜ್ಜಿಗೆ ರೊಟ್ಟಿ ಬಾಯ್ ಬೊಕ್ಕ ತಿಕ್ಕುವೆ ನವೀನೇರ್ ಹಾಯ್ ಅಂದ್ ಬಾಯ್ ಪನೊಂದುಲ್ಲೇರು. ಹಾಯ್ ನವೀನೇರೆ ಬಾಯ್ ನವೀನೇರೆ ಪನೊಂದುಲ್ಲೇರು ಅದೇ ಬೇಲೆ ಉಂಡಿಗೆ ಸಂಪು
ಸಂಪುಗೆ ಬೇಲೆ ಉಂಟಂತೆ ಇವತ್ತು. ಗುಡ್ ಮಾರ್ನಿಂಗ್ ಸಂಪತ್ತನ್ನ ಪನೊಂದು ಲೇರು ಸಂಪು ಬಿಸಿ ಇತ್ತೆ ಸಂಪು ನಿತ್ರ ನಮಕ್ ತೂವೆರ್ಲ ಬಾರಿ ಬಂಗನೆ ವಾರ್ನ ಒಂದೆತೊಂಡು ಅಪಾಯಿಂಟ್ಮೆಂಟ್ ದೆತೊಂಡು ಆಪುಂಡು ಮಾರ್ರೆ ತೂವೋಡಾಂಡ ಸಂಪುನ್ ಬೇಲೆ ಉಂಡು ಗೆರೆಗಿತ್ತೆ. ಹಾಯ್ ನವೀನ್ ಬ್ರೋ ಪನೊಂದು ಲೇರು ಶಾಂತ ಸಿಸ್. ಓಕೆ ಓಕೆ ಪನೊಂದು ಲೇರು. ನವೀನ್ ಬ್ರೋ ಬೇಲೆ ಪೊಟ್ಟಾಂಡ ಅನಿಕಲ್ ನವಲಿತ್ತೆ ಆಜಿ ಗಂಟೆ ಅಂದತಿ ಆಜೇ ಹೇಳ ದಾದೆ ಬರ್ಸ ಸಂಪು ಅಂದಿ ಬರ್ಸ ಭಯಂಕರ ಉಂಡಿ ಒಂತೆ ಬರ್ಪುಡು ಅನ ಜೋರು ಬರ್ಸ ಬೈಯಡ್ ತಿಕ್ಕಂದ ಈರು ಪಾತೆರು ಜರು ಪನೊಂದುಲ್ಲೇರು ತಾಯಿಯೇ ಆರ್ ಬಿಸಿ ಇಪ್ಪೇರಿ ಜಿನ ಶಾಂತ ಸಿಸ್ ಪಾತೆರನೆ ಕುಲುಜಿರ ಆರ್ ಸಪೋರ್ಟ್ ಮೆಸೇಜ್ ಕಮ್ಮಿ ಶಾಂತ ಸಿಸ್ನ ಆರ್ ಪಾತೆರ್ನೆ ಮಡಪುರ ಆರ್ ಜಾಸ್ತಿ ಪಾತೆರ್ ನನ್ನ ಸಪೋರ್ಟ್ ಮೆಸೇಜ್ ಇಜ್ಜಿ ಕಮ್ಮಿ ಅರೆ ಪುರ್ಸೊತ್ ಇಜ್ಜಿರ ಮಾತ್ರ ಅದೇ ಶಾಂತ ಸಿಸ್ ಚಾ ಆಂಡೆ ನವೀನ್ ಬ್ರೋ ಕೇನೊಂದುಲ್ಲೇರು ನವೀನ್ ಶಾಂತ ಸಿಸ್ ಶಾಂತ ಸಿಸ್ ದಾದ ತಿಂಡಿ ಪನ್ನಿ ಶಾಂತ ಸಿಸ್ಸೀರು ಸಂಪು ದಾದ ತಿಂಡಿಯೇ ಸಂಪುನಿ ಸಂಪು ದಾದ ತಿಂಡಿ ಮನಿಪುನೆ ಇಜ್ಜಿ ಮಾರ್ರೆ ಮನಿಪುನೆ ಇಜ್ಜಿ ಸಂಪು ಸಂಪು ಹೊಸ ಸೀರೆ ಯಾವ ಹೊಸ ಸೀರೆ ಸಾಂಗ್ ಬೋಡ ಸಂಪು ಸ್ಕಿಪ್ ಆಂಡ ಓಲ್ ಸ್ಕಿಪ್ ಮಾರ್ರೆ ಬಾಯ್ ಬೊಕ್ಕ ತಿಕ್ಕುವೆ ನವೀನೇರ್ನ ಹಾಯ್ ಅಂದ್ ಬಾಯ್ ಅವತೆ ಇಜ್ಜಿಯೇ ಬೇಗ ಪಿದಡುನು ಅವ್ವ ಬರ್ಸ ಇಜ್ಜಿ ನೀರು ಉಂಡು ಶಾಂತಕ್ಕ ಅವಳು ಆತಿಪ್ಪುನ್ ಮೆಸೇಜ್ ಎಂತ ಸೈಪುನು ಪ್ಯಾಂಟ್ ಎಂತ ಸೈಪಿನಿ ಅವು ಸೈಪು ಜವು ತಿಪ್ಪು ಇಂಚಾತೀನಿ ಐಕ್ ಜಾಗಿಜ್ಜಿ ಅವೆ ಮಲ್ಲ ಒಂದು ಎಪ್ಪಾಡು ಅಂದ ಅವೆ ಮಲ್ ಸ್ಟೆಮ್ ಕಟ್ ಆಪುಜವು ಅವು ನನ್ನ ಸ್ಟೆಮ್ ಗ್ರೋ ಆಪುಂಡು ಅವು ಬರ್ಸಗು ಗ್ರೋ ಆಪುಂಡು ಅಂಡ ಅವೆನ್ ದೆತುದು ಅಂದು ಅವೆನ್ ಬೇಟೆಗ್ ಪಾಡೋಡು ಬರ್ಸ ತಿರ್ತ್ ಪನೊಂದುಲ್ಲೆ ಓಲ್ ತಿರ್ತ್ ದೋಸೆ ಮಾರ್ರೆ ದೋಸೆನಾ ಇಜ್ಜಿ ಅವು ಮೆಸೇಜ್ ಇಜ್ಜಿ ದಿನ ದೋಸೆದ ಮೆಸೇಜ್ ಇಜ್ಜಿ ಅವು ಕಾವಲಿ ಲಕ್ಕದಿನ ಇಜ್ಜಿ ತೋಜೋಡು ದೋಸೆ ಅವು ಮೆಸೇಜ್ ಬೈಜ್ಜಿ ಎಂಕ್ ಅವು ಇತ್ತೀರ್ ಬತ್ತಿನ ತಿರ್ತಲೆ ದೋಸೆ ಮಾರ್ರೆ ಅಂದು ತಿರ್ತುಂಡು ಮೂಲು ದೋಸೆ ದೋಸೆ ಯಾಕಡೆ ಲಕ್ಕದಿನ ಇಜ್ಜಿ ತೋಜೋಡು ಅವು ಮೆಸೇಜ್ ಬೈಜ್ಜಿ ಇತ್ತೆ ಲಕ್ಕದಲೆ ಮೂಲು ಬರ್ಪಿನ್ ದೋಸೆ ಮಾರ್ರೆ ಅಂದು ಹಾಯ್ ಶಾಂತಕ್ಕ ಪನೊಂದುಲ್ಲೇರು ತಿರ್ತ್ ಪನೊಂದುಲ್ಲೇರು ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ನವೀನ್ ಬ್ರೋ ಚಾ ನನ ಓಡು ಪನೊಂದುಲ್ಲೇರು ನವೀನ್ ಬ್ರೋ ನವೀನೆರೆ ಬಾಯ್ ಪನೊಂದುಲ್ಲೇರು ಸಂಪತ್ ನವೀನ್ ಬ್ರೋ 17 ಲೈಕ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಶಾಂತ ಸಿಸ್ ಯು ಪನೊಂದುಲ್ಲೇರು ಪಾತೆರ್ವೆ ಸಂಪು ಪನೊಂದು ಪಾತೆರ್ವೆರ್ ಆರು ಶಾಂತ ಸಿಸ್ ಏರ್ಡಲ ಪಾತೆರದೆ ಕುಲುಜಿ ಆರು ಪಾತೆರ್ವೆ ಟು ಆಫ್ ಆನ್ ದಿ ಎಂಕ್ ರೊಟ್ಟಿ ಮಲ್ಪೆರೆ ನಾವಾವು ನವೀನ್ ಬ್ರೋ ರೊಟ್ಟಿ ಮಲ್ಪರೆ ಪೋಲೆ ಒಂಜಿರ ಒಂಜೊಂಜಿ ಎಂಕ್ಲೆಲ ಕೊರ್ಲಿ ಶಾಂತ ಸಿಸ್ಗೆ ಎಂಕ್ ಸಂಪು ಪೋಪಿಂಗೆ ಶಾಂತ ಸಿಸ್ಗೆ ಎಂಕ್ಲ ಕೊರ್ಲೆ ಆನ್ ಬಕ್ಕ 10 ಗಂಟೆ ತಿನ್ಪೆವೆ ಇತ್ತೆ ಬಂಜಿ ಗಟ್ಟಿ ಶಾಂತ ಸಿಸ್ ಕ್ಯೂಟ್ ಪನೊಂದುಲ್ಲೇರು ಸಪೋರ್ಟಿಂಗ್ ಉಲ್ಲೇರು ಥ್ಯಾಂಕ್ ಯು ಪಾತೆರ್ವೆ ಸಂಪುನ ಶಾಂತ ಸಿಸ್ ಪಾತೆರ್ವೆ ಆರು ಏರ್ಡೆಲ ಕೋಪ ಮಲ್ಪುಜಿ ಆರು ಮಾತೆರ್ಗ್ಲ ಸಪೋರ್ಟ್ ಉಂಡೆ ಅತೆ ಶಾಂತ ಸಿಸ್ ಮೆಸೇಜ್ ಸ್ಟಾಪ್ ಆಂಡ ಮೆಸೇಜ್ ಇಜ್ಜೆ ಗೊತ್ತಾಗ್ತದೆ ಹೂ ನವೀನ್ ಬ್ರೋ ನನ ಆವೋಡು ಎಂಕ್ ತಿಂಡಿ ಪಾರ್ಸಲ್ ಮಲ್ಪುಲೆ ಅಂದಂದ ಅರೆಗ್ ಪಾರ್ಸಲ್ ಮಲ್ಪುಲೆ ಎಂಕ್ ಬಕ್ಕ ಗಾಣ್ ಎಂಕ್ಲ ಪಾರ್ಸಲೆ ಮಲ್ಪೊಡು ಆಪುಂಡು ಅಲ್ತೆ ನೀಡೆ ಉಂಟ ಎಂಕ್ ಒಂಜಿ ಆವು ಖಾಲಿ ಸಜ್ಜಿಗೆ ದೋಸೆ ಸೂಪರ್ ಲೈವ್ ಪನೊಂದುಲ್ಲೇರು ಶಾಂತ ಸಿಸ್ ಲಕ್ಷ ಅಂಚ ಮಲ್ಪೊಚ್ಚಿ SRS ಬತ್ತೀರ್ ಹಾಯ್ ಗುಡ್ ಮಾರ್ನಿಂಗ್ ದುರ್ಗಕ್ಕ ಪನೊಂದುಲ್ಲೇರು ಗುಡ್ ಮಾರ್ನಿಂಗ್ SRS ವೆಲ್ಕಮ್ ಇರೆಗ್ ಚಾ ಪರಿಯರ ತಿಂಡ್ರೆ ತಿಂದರ ದಾದ ತಿಂಡಿ ತಿನಿಯಾರು ಮೂಡೆ ಮುಗಿಂಡ ಕೊಟ್ಟಿಗೆ ಮುಗಿಂಡ
ಟೀ ತಗೊಳ್ಳಿ. ಥ್ಯಾಂಕ್ ಯು. ನನಗೆ ಟೀ ಬೇಕಿತ್ತು ಮಾರ್ರೆ ಈಗ ಸ್ವಲ್ಪ. ಥ್ಯಾಂಕ್ ಯು ಸೋ ಮಚ್. SRS ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ತಿಂಡಿ ಉಪ್ಪು ದೋಸೆ. ನಿಖಿಲರಿಗೆ ಉಪ್ಪು ದೋಸೆ ಮಸ್ತ್ ಇಷ್ಟನಾ ಅಂದತೆ SRS. ವೇಪೊಲ ಉಪ್ಪು ದೋಸೆ ಅರಿಗ್ ಎಂಕ್ ಇಷ್ಟ ಮಾರ್ರೆ. ಎಂಕುಲು ಮಲ್ತನ ಕಾವಳಿ ಲಕ್ಕುನೆ ಇಜ್ಜಿ ಮಾರ್ರೆ ಯಾನ್ ಮಲ್ತಿನ ಅದಾದಂದು ಗೊತ್ತಾಪುಜಿ ಮಾರ್ರೆ. ಐಕೆ ಮಲ್ಪೆನ್ ಉದರ್ಸಿ ನಾವು ಉಪ್ಪು ದೋಸೆ ಈಗಿನ ಕೋರ್ದ ರೆಸಕ್ಕೆ ಎಡ್ಡೆ ಹಾಪುಡವು ಕೋರಿದ ಕಜಿಪ್ ಉಪ್ಪು ದೋಸೆ ತಿಂಡಿ ಉಪ್ಪು ದೋಸೆ ಪಂದಲೆಲ್ಲ ಆಯ್ತು ತೆಗಿತೀನಿ SRS ಅಂತ ಹೇಳ್ತಾ ಇದ್ದಾರೆ. ಫ್ರೀ ಇಜ್ಜಿ ಮುರಣಿ ಪಂತೆ 10 ರೂಪಾಯಿ ಕೊಟ್ಟು ಅನ್ನಂದಿ ಆರು ಚಾ ಕೊರ್ನಿಗೆ ಫ್ರೀ ಇಜ್ಜಿ 10 ರೂಪಾಯಿ ಕೊರೋಡು ಇಕ್ಕು ಆರು 10 ರೂಪಾಯಿ ಬಂದು ಏತ್ ಲೈವ್ ಉಡ್ಬೋದು ಕಾಸು ಮಲ್ಪೆರ ಗೊತ್ತಾಗುಜಿ SRS ಚಾಕ್ 10 ರೂಪಾಯಿಗೆ ಯಾರ ಚಾಕ್ ದಾದೆ ಉಪ್ಪುಡು ಮಲ್ದಿನ ದೋಸೆ ಅವು ಶಾಂತಿಸಿ ಕಪ್ಪ ರೊಟ್ಟಿಗೆ ಪನ್ಪಿನಿ ಉಪ್ಪು ದೋಸೆ ಅಂತ ಅಯ್ಯ ಅತ್ತಿಗೆ ಎಡ್ಡೆ ಮಲ್ಪೆರೆ ಉಪ್ಪು ದೋಸೆ ಎಡ್ಡೆ ಮಲ್ಪೆರಾ ಅತ್ತಿಗೆ ಎಡ್ಡೆ ಮಲ್ಪೆರು ಉಪ್ಪು ದೋಸೆ ಅಂದೆ. ಓಕೆ ಓಕೆ ಅಂಚನೆ ಅತ್ತಿಗೆನ ಕೈ ರುಚಿ ಇತ್ತೆ ಅದೇ ಆಡೆ SRS ಕೆನದೆ ಸೂಪರ್ ಆಪುಂಡು ಪನೊಂದುಲ್ಲೆ ನಂದಂದು ಅವು ಉಂದಿ ಕಪ್ಪ ರೊಟ್ಟಿ ಅವು ಶೋಕ ಆಪುಂಡು ಅವು ಅರೆಪುಡು ಪಂಡಲ ಶೋಕ ಆಪುಂಡು ಕಪ್ಪ ರೊಟ್ಟಿ. ಶಾಂತಕ್ಕ 10 ರೂಪಾಯಿ ಕೊರ್ಲೆ ಬೇಗ ಪನೊಂದುಲ್ಲೆರ್ ಆರು ಚಾ ಪರಿಯರ ಶಾಂತ ಸಾರು ಕೊರ್ನ ಚಾ ಪರ್ದಾಯಕ ಕಾಸು ಕೇಳಾರು ಅವು 10 ರೂಪಾಯಿ ಚಾ ಪರಿಯರ ತೀರು ಹೈಕ್ 10 ರೂಪಾಯಿ ಆರು SRS ಚಾ ಕೊರ್ಪಿರದು ಅವು ಫ್ರೀ ಇಜ್ಜಿ ಮುರಣಿ ಯಾಲ 10 ರೂಪಾಯಿ ಕೊಡ್ತಾರೆ ನೀರೊಂಜಿ ಟೈಪ್ ಮಂತ್ ಕೊರ್ಲಿ 10 ರೂಪಾಯಿ ಯಾಲ ಮುರಣಿ 10 ರೂಪಾಯಿ ಕೊಡ್ತಾರೆ ಚಾ ಚಾ ಮಾತ್ರ ಬಾರಿ ಶೋಕುದ ಚಾ ಜೀಪೇ ಮಲ್ಪೆ ಆ ರೀತಿ ಶಾಂತಿ ಸಿಸ್ ಜಿಪೇ ಮಲ್ಪೆರಿ ನೀ ಜಿಪೇ ಉಂಡೆ ಶಾಂತಿ ಸಿಸ್ ಜಿಪೇ ಮಲ್ಗರ ಇತ್ತೆ ಪ್ರಶ್ನೆ ಇತ್ತೆಲ್ಲ ಕೊಡುವರು ತುಳು ಜಿಪೇ ಉಂಡು ಬಣ್ಣ ಬೇಗ ಶಾಂತಕ 10 ರೂಪಾಯಿ ಕೊರ್ಲೆ ಬೇಗ ದಾಯಕ್ಕೆ ಒಂದುಲ್ಲೇರು ಗೂಗಲ್ ಪೇ ಯಾವಕ್ಕೆನೆ ಸ್ಕ್ಯಾನರ್ ಕೊರ್ಪೆ ಗೂಗಲ್ ಪೇ ಬೇಡ ಸ್ಕ್ಯಾನರ್ ದೀಪೇನಲ್ಲ SRS 1 ರೂಪಾಯಿ GST ಉಳ್ದು 11 ರೂಪಾಯಿ ಪಾಡ್ಲಿ 11 ರೂಪಾಯಿ 1 ರೂಪಾಯಿ GSTಗೆ ಮಾರ್ರೆ ಚಾ ಬಡ್ಚಿತ್ತಿನಿ ಶಾಂತಿಸ್ ಚಾ ನಮ್ಮನೆ ಇಲ್ಲಡ್ ಬಲ್ಸ್ ಪತ್ತೊಲಿ ಮಾರ್ರೆ GST ಪೂರ ಪಾಡ್ವೆರ್ ಓ ದುರ್ಗಾ ಓಲ್ಲರ್ ಟಾಟಾ ಬಾಯ್ ಪನದಲ್ಲಿ ಓಕೆ SRS ಥ್ಯಾಂಕ್ ಯು ಸೋ ಮಚ್ ಅವೇ ಇಪ್ಪತ್ತೆ ಚಾ ಕೊರ್ಪರ್ ಎಂಗ್ಲಿಗೆ ಥ್ಯಾಂಕ್ ಯು ಸೋ ಮಚ್ ಲೈಕ್ ಗೊತ್ತು ಸಪೋರ್ಟ್ ಮಾಡ್ಪರ್ ಲೈಕ್ ಕೊರ್ಪರ್ ಥ್ಯಾಂಕ್ ಯು ಅಂಚದಾನೆ ಅವು ಅಂಚೆರಿ ಶಾಂತಿ ಸಿಸ್ ಅವು SRS ನ ಪಾಲಿಸಿ ಒಂಜಿ ಅದೇ SRS
SLS ಶಾಂತ ಸಿಸ್ ನಮಸ್ತೆ ಪನದಲ್ಲೇರು ಬಾಯ್ ಪನದಲ್ಲೇರು ಬಾಯ್ ಬಾಯ್ SLS ಥ್ಯಾಂಕ್ ಯು ಸೋ ಮಚ್ ಅವೆ ಮತ್ತೆ ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಇಂಚಿನ ಕಾಣೆ ಕಾಣೆ ಬತ್ತು ಒಂಜಿ ಚಾ ಕೊರ್ಲೆ ವೆಂಗ್ಲೆ ಹೆಂಗ್ ಕೊಂಜಿ ಲೊಟೆ ಚಾ ಶಾಂತ ಸಿಸ್ ಕೊಂಜಿ ಲೊಟೆ ಚಾ ₹10 ಇರ್ನ ಅಕೌಂಟ್ ಪಾಡು ಹೆಂಕೊಳು ನಾನು ಗರ್ಭಿಣಿ ಗರ್ಭಿಣಿ ಎಲ್ಲಿ ಹೋದದ್ದ ಮಾರ್ರೆ ಗರ್ಭಿಣಿ ನೀವು ಗಡಿ ಗಡಿ ಎಲ್ಲಿಗೆ ಹೋಗುದ ಮಾರ್ರೆ ಗಡಿ ಗಡಿ ನಿಮ್ಗೆ ವಾಂತಿ ಬರ್ತದ ಗರ್ಭಿಣಿ ಗಡಿ ಗಡಿಗೆ ಹೋಗ್ತೀರಾ ನೀವು ಎಲ್ಲಿಗೆ ಹೋಗುದದು GST ಎಂಕತ್ ಸರ್ಕಾರಗ ಸರ್ಕಾರಗ GST ಮಲ್ಲಿಜ್ ಮಲ್ಲಿಜ್ ಅವು ಕೊರ್ಕ ನಮ್ಮ ಸರ್ಕಾರಗತೆ ಇನಿ ಬೇಗ ಲೈವ್ ಮಲ್ಪೊರ ಸಿಸ್ ಇನಿ ಇನಿ ಕೋಡೆ ಶಾಂತಿಸ್ ಯಾನ್ ಕೋಡೆ ಕಾಣೆ ಒಂತೆ ಮಲ್ತದೆ ಲೈವ್ ಅವ್ವೆ ಬಕ್ಕ ಲೈವ್ ಬೈದಿನಿ ಇಜ್ಜಿ ಶಾಂತಿಸ್ ಇನಿ ಬಯ್ಯ ನಾಲರೆಕ್ ತುಪ್ಪೆ ಆಂಡ ಬಯ್ಯ ನಾಲರೆಕ್ ಬರ್ಪೆ ಲೈವ್ ಐ ಕಿತ್ತಂತೆ ಒಂತೆ ಪೊರ್ತು ಮಲ್ತೆನೆಲ್ಲ ಆಂಡ್ ಬಯ್ಯಡ್ ದಾದನ ಬಯ್ಯಡ್ ಉದಸ್ಸಿನಾಪುನಿ ಶಾಂತಿಸ್ ದಾದನ ಗೊತ್ತಿಜಿ ಬಾಯ್ಕರ ಉದಸ್ಸಿನಾಪುನಿ ಕೋಡೆ ಮಾತ್ರ ಒಂದಿತ್ರ ಧ್ಯಾನ ಒಂದಿತ್ತ ಗಣಪತಿದ ವಿಡಿಯೋ ಪಾಡ್ದೆ ಎಂಗಲ್ನ ಒಂದಿತ್ತ ಅಜ್ಜಿಲ್ಲದ ಗಣಪತಿ ಲಕ್ಕುನದ ಒಂಜಿ ಪಾರ್ಟ್ 1 ಪಾಡ್ದೆ ಪಾರ್ಟ್ 2 ಬಾಕಿ ಉಂಡು ಎಡಿಟಿಂಗ್ ಆತಜ್ಜಿ ಕೋಡೆ ಎಡಿಟಿಂಗ್ ಇತ್ತೆ ಬಯ್ಯಾಡ್ ಅಂಚ ಚಾರ್ಜ್ ಲ ಖಾಲಿ ಮೊಬೈಲ್ ದ ಅಂಚ ಬಂಗನ್ ಲೈವ್ ಮಲ್ದುಜಿ ಸಂಗೀತ ಅವರೇ ಹೂ ಅಂತ ಹೇಳ್ತಾ ಇದ್ದಾರೆ ಇದು ಗರ್ಭಿಣಿ ಪಲ್ಟಿ ಪಾಲ್ಡ್ ಬಾರ್ದು ಬೇಗ ಪೆದ್ದು ನಾನ್ ಮಾರ್ರೆ ಗರ್ಭಿಣಿ ಹೂ ಅಕ್ಲಿಗೆ ದಾಯೆ ತೆಪ್ಪುಗ ಪನದಲ್ಲಿ ಹೂಯಿ ಅವ್ವ ಸಂಗೀತನ ಸುದ್ದಿಜ್ಜಿ ಅಂದಿ ಸಂಗೀತನ ಸುದ್ದಿಜ್ಜಿ ಮೂರನೇ ಸಂಗೀತ ಬೈದಿನತೆ ಶಾಂತ ಸಿಸ್ ಸಂಗೀತನ ಪಂಡೆ ಈ ಮಾತ ಕೊಡಿ ಪೋದು ಎಂಗ್ಲೆ ಪುರ ನೆರ್ಪಗೆತ ದಾದ ವಿಷಯ ಕೇಂಡೇನ್ ಐಕ್ ಸಂಗೀತ ಪಂಡ ಅವು ಯಾನ್ ಹತ್ತು ಅವು ಎನ್ನ ಐಡಿ ಮಲ್ತಿನ ಬೇತಾಯಿ ಪನ್ನೀರ್ ಐಕಿಯೇರ ಪಂಡೇರ್ ಎಂಕ್ ಈರ್ಲ ನೆರ್ಲೆಯೇ ದುರ್ಗಾ ಸಿಸ್ ಅಕ್ಲೆಗ್ ಅಕುಲು ನಿಕ್ಲೆ ಪುರ ನೆರ್ಪೆರದ ಪೋದು ಐಕ್ಯಾನ್ ಪಂಡೆ ಅಕುಲ್ ಮಲ್ತಿನಕ ನಮ್ಮ ಮಲ್ಪೆರೆ ಆಪುಂಡ ಅತೆ ಅಕುಲ್ ನೆರಿಯರ್ ಪಂದ್ ನಮ್ಮ ಬಂದ್ ಮೂಲ್ ನೆರ್ರೆ ಆಪುಂಡ ಯಾನೆಕ್ ಸಂಗೀತ ಸಮಾಧಾನ ಪಾತಿರಿ ಐದಕ್ಕ ಸಂಗೀತ ಪೋತಿರ ಸಂಗೀತರ ಸುದ್ದಿ ಇಜ್ಜಿ ಐದಕ್ಕ ಬೈದಿನ ಇಜ್ಜಿ ಸಂಗೀತ ಏರ್ನಲ್ಲ ಉಡ್ತೂತಿಜ್ಜಿ ಸಂಗೀತನೇ ಕಾಂಡೆ ಒಂದುವೇ ಟೈಮ್ ದುಮ್ ಒಂದೇ ಟೈಮ್ ಶಾಂತ ಸಿಸ್ ಕಾಂಡೆ ಉಂಡತಿ ಒಂದೇ ಟೈಮ್ ದುಮ್ಮೆನ್ನ ಎನ್ನ ಉಪಣ ಕ್ಯಾಟ್ರಿಂಗ್ ಪುರ ಉಪ್ಪುನಾಗ ಹೆಂಗ್ ಬಂಗ ಒಂದಿತ್ತನು ಮಲ್ಪೆರೆ ಇಜಿನೆನ್ನ ಒಂದೇ ಟೈಮ್ ಕಾಂಡೆದ ಅಂದ ಸಿಸ್ ಪನಂದುಲ್ಲೇರು ಐದು ಪಕ್ಕ ಸಂಗೀತನ ತೂತಿಲ್ಲ ಇಜ್ಜಾನು ಓಲ್ಲ ತೂತು ಐದು ಪಕ್ಕ ನಮಕ್ ಗೊತ್ತೇ ಇಜ್ಜಿ ಏರಂದ ಬೊಕ್ಕ ದಾದೆ ಅತ್ತೆ ಅಂದವ್ವೆ ನಮಕ್ ಏರಂದ ಗೊತ್ತು ಜಕುಲು ಐದಕ್ಕ ಇಜ್ಜಿ ಯಾನ್ ಪಂಡೆ ನಿಕುಲ್ ಮಲ್ತಿಲಕ ಎಂಗುಲ್ ಮಲ್ಪೆರೆ ಆಪುಂಡ ಪಣ್ಣೆ ಐದು ಬೊಕ್ಕ ದಾಲಿ ಯಾನತ್ತು ಅವು ಎನ್ನ ಬೇತೆ ಎನ್ನ ಒಂದು ಐಡಿಡ್ ಬೇತೆರ ಬರ್ತೀನಿ ಅಂಚೆ ಇಂಚ ಪಂಡ್ ಐಕೆ ಯಾನ್ ಬಕ ಮಂತಿಜ್ಜಿ ಬಕ ನಮ್ಮ ದಾದ ಅನ್ಪು ನಮಕ್ ಇಂಚಿನ ವಿಷಯ ಅಂದೇ ನಮಕ್ ಗೊತ್ತು ಜಕುಲು ನೆರ್ಪಿನ ಪತ್ತನ ಮಾತ್ರ ಗೊತ್ತಪ್ಪು ನಮಕ್ ಅವು ಏರ ಆಯನೆ ಬರ್ಪಿನ ಕೊಡಮೆನೆ ಬರ್ಪಿನ ತಾಲೆ ಬರ್ಪಿನ ಏರೇ ಗೊತ್ತು ಐದು ಬಕ್ಕ ಮಾತ್ರ ಓಲ ತುಜಿ ಮತ್ತೆ ಸಪೋರ್ಟ್ ಮಾಡ್ತಾನೆ ಲಾಸ್ಟ್ ಮುಂಡ ರೀತಿ ಸಪೋರ್ಟ್ ಮಾಡ್ತದ ಇತ್ತೇನೆ ಸಂಗೀತ ಗೊತ್ತಾನೆ ಸಪೋರ್ಟರ್ ಎಡ್ಡೆ ಸಪೋರ್ಟರ್ ಮಾತ್ರ ಅವೊಂಜಿ ಪನುಲಿ ಎಂಕಿ ಇನ್ನೊಂಜಿ ಕಾಣೆ ಅಲೆ ಮಾರಿ ಪಂದ್ ಬತ್ತನಿ ಅವು ಎಂಕಾಪುನು ಗುರು ಶೆಟ್ಟಿಯ ಅಂದಾಪುನು ಯಾಕಡೆ ಎಂಡೆ ಕೇಂಡು ಪುದರ್ ಎನ್ನ ಪುದರ್ ಪಲ್ಲೆ ಯಾನೇನ ಲೈವ್ ಸಪೋರ್ಟ್ ಮಂತೊಂದಿತ್ತೆ ಪಂದ್ ಎಂಕಪ್ಪಗ ಗುರು ಶೆಟ್ಟಿ ಬಂದ್ ಪುದರೇ ಬತ್ತಿಜಿ ಮಾರ್ರೆ ಫಸ್ಟ್ ಗಂಚಿನಿ ಎನ್ನ ಮೆಜ್ಜಿಲ ಗುರು ಲೈಕ್ ಸಪೋರ್ಟ್ ಮಂತೊಂದಿತ್ತೇನೆ ಬಂದಿತ್ತು ಏರ್ಲಪ್ಪನಿನಪ್ಪಗ ಲೈವ್ ಮಸ್ತ್ ಪೊತ್ತು ಗುರುಲ ಮಸ್ತ್ ಪೊಟ್ಟು ಲೈವ್ ಎಂಡ್ ಮುಟ್ಟು ತೊಂದಿತ್ತೀರಪ್ಪಗ ಅಂದೆ ಸಂತೆ ಕಡಲೆ ಮಾರಿ ಬೈದಿತ್ತೇನೆ ಇದು ಎನ್ನ ಪುದರೇ ಪಣ್ ಪೂಜಾರು ಪಂಡ್ ಮಾತೇನ ಪುದರ್ ಪಂಡೇನ್ ಆನ ಪುದರ್ ಎಂಕಪ್ಪಗ ಗುರು ಶೆಟ್ಟಿ ಬಂದು ನೆನೆಪಿ ಬೈಜ್ಜಿ ಮಾರ್ರೆ ಅಪ್ಪಗ ಇತ್ತ ಎಂಕ ನೆನೆ ಬತ್ತ ನಾವು ಗುರು ಶೆಟ್ಟಿ ಅದು ಪಲೆ ಮಾರಿ ಅಣ್ಣ ಒಬ್ಬ ಎಂಕ ಪುದರ್ ಗೊತ್ತನಗಾರು ಹೋದಾತ ಅಂದೆ ಸಿಸ್ ಪಂದ್ ನಮಗ್ ಗೊತ್ತೇ ಇಜ್ಜಿ ಅಂದ ನಮಗ್ ಗೊತ್ತೇ ಪೂಜಿ ಓವು ಪುದಾಡ್ ಬತ್ತನ ನಮಗ್ ಗೊತ್ತಾಪುಣ ಏರಂದ ಇಜ್ಜತೆ ಕೆಲವೇರು ಪನ್ಪೇರು ಎಂಕುಲು ಒಂದು ತಕೊಲು ಒಂದು ಐದು ಬಕ್ಕ ಸಂಗೀತನೇ ಅಂತ ತೂತುಜಿ ಮಾರ್ರೆ
ಅವು ಗೋಪಾಲನೆ ಸಂಗೀತ ಆದ್ ಬರ್ಪುಂಡು ಗೋಪಾಲ ಅದು ಪೆರಿ ದಯಪಂಡ ಸಂಗೀತ ಉಂಡದು ಸಂಗೀತ ಎಡ್ಡೆ ಇಂಗ್ಲಿಷ್ ಪಾತೆರುಂಡು ನಾನ ಸಂಗೀತ ಬೇತೆ ಪುದಾಡು ಬರ್ಪುಂಡು ತೂಲೆ ಅಂದಂದು ಬರು ಬರು ಅವು ಅಕುಲು ಅಂಚ ಉಂದು ಮಲ್ಪುಜಿರು ಅಂಚ ಪೋಪುಜಿರು ವೈಟಿ ಪುಡ್ತು ಗೊತ್ತಾಂಡೆ ಅವು ಲೈವ್ ಪೋದು ಅಭ್ಯಾಸ ಇತ್ತಿನ ಅಕುಲು ಆತ್ ಬೇಗ ಹಿಡ್ದು ಪಿದೈ ಪೋಪುಜಿರು ವೈಟ್ ಹಿಡಿತೆ ನಮ್ಮಲ ಅಂತಿತ್ತುಲೆ ವೈಟಿ ಬಚ್ಚೆ ನಮಕ್ ಏಪ ಒಂದಿನ ಕೊರಿಯಾನಲ್ಲಿ ಏರ್ನಾಳ ಲೈವ್ ಪೋದು ಬರೋಡು ಅಂಚ ಗೊತ್ತಾಂಡೆ ಅವು ಆತ್ ಬೇಗ ಪಿದೈ ಪೋಪುಜಿರು ಉಪ್ಪೇರಕುಲು ಗೊತ್ತಾನಗ ಪೊರ್ತ ಆಡು ಬರೋದುಲ್ಲೇರು ಅಂದಿ ನವೀನ್ ಗೊತ್ತಾನಗ ಪೊರ್ತ ಆಪುಂಡು ಇಜಿಂಡಲ ನಮಕ್ ಗೊತ್ತಾದನಕ ಪೂರ ಎಂಡ್ ಆಪುಂಡು ಅವ್ರು ಕ್ಲೈಮ್ಯಾಕ್ಸ್ ಪೂರ ಬತ್ತದು ಎಂಡ್ ಆದ್ ಪೂರ ಇಲ್ಲಡೆ ಪೋಪೆರ ಆದ್ ಲೈಕ್ ಡನ್ ಪಂದೊಂದೆರ್ ನಮ್ಮ ತುಳು ಗೈಡ್ ಬತ್ತೇರ್ ಹಾಯ್ ತುಳು ಗೈಡ್ ವೆಲ್ಕಮ್ ತುಳು ಗೈಡ್ ಈನ ಪುದರ್ದಾದಿ ಲೈಕ್ ಡನ್ ಪಂದೊಂದೆರ್ ಥ್ಯಾಂಕ್ ಯು ಸೋ ಮಚ್ ತುಳು ಗೈಡ್ ಥ್ಯಾಂಕ್ ಯು ತುಳು ಗೈಡ್ ಒಂದು ಚಾಪರಿಯರ ಆಡಿ ನವೀನ್ ಬ್ರೋ ಸಜ್ಜಿಗೆ ದೋಸೆ ಆಂಡೇರ್ನ ದಾದ ತಿಂಡಿ ತುಳು ನಮ್ಮ ತುಳು ಗೈಡ್ ನಿಮ್ಗೆ ಎಂತ ತಿಂಡಿ ಚಾ ಕುಡಿದ್ರಾ ತುಳುವ ನಾಡುದ ಸಿರಿ ಚಾವಡಿದು ಪೊಡಿ ಮಡಲ ಕೊಡಿಯಡಿಟ್ಟು ಬಂಗಾರ ಸಿಂಗಾರ ಮಲ್ತೊಂದು ಪೋನಗ ನೋಡು ಮಾಯೋಡೆ ಸಿರಿ ಮೆಸೇಜ್ ಸ್ಟಾಪ್ ಆತನ ಆನ್ ಮಾರ್ರೆ ಅಂದಿ ಮೆಸೇಜ್ ಸ್ಟಾಪ್ ಆತನ ಲೈಕ್ ಡನ್ ಬಂದರೆ ಪ್ರಸಾದನೆ ಬತ್ತೇರು ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಅವ ಇನಿ ದೋಸೆ ಆವ ಇನಿ ದೋಸೆ ನವೀನ್ ಕೇಳಿ ಯಾರು ನವಿಕೇನು ಬುಧರಿಕೇನು ಅರ್ಚಿ ಬೇಗನೆ ಗೊತ್ತು ಮಲ್ಪವೆ ಓನ್ಲಿ ಸಪೋರ್ಟ್ ಸಬ್ ಮಲ್ಪೆ ಓಕೆ ಯಾನಿರೆ ಗಾತೆ ಸಬ್ ಆತೆ ಅವೇ ಕೋಡೆ ಕಮೆಂಟ್ ಮಾಡ್ಯಾರತ್ತೆ ಐಟಿ ಆನ್ ಆತೇರೆ ಅವೇ ಶಾಂತಿ ಸಪೋರ್ಟಿಂಗ್ ಉಳ್ಳೇರು ಶಾಂತಿ ಸಪೋರ್ಟಿಂಗ್ ದಾದಿ ತಿಂಡಿ ಪ್ರಸಾದ್ ಬ್ರೋಕೇನೊಂದುಲ್ಲೇರು ರೊಟ್ಟಿಗೆ ದಾದ ಮಲ್ತೀನಿ ರೊಟ್ಟಿಗೆ ಕಟ್ಟು ಮಲ್ತೆ ನಾನ ಬೊದುಲೊಡಿಗೆ ನನ್ನ ಬೊದುಲೊಡಿಗೆ ಯಾನ್ ಜಸೊಂದೆ ಸಾಂತ ಸಿಸ್ಸಾರೆ ಕೋಡೆ ಮಾರ್ನೆ ಒಂದು ಚೌತಿ ಗೌಜಿ ಮೆರವಣಿಗೆ ಲೇಟ್ ಆತನೆ ಪ್ರಸಾದ್ ಬ್ರೋ ಏತ್ ಗಂಟೆ ಆತನಿ ಪೂರ ಮುಗಿನಾಗ ಗಣಪತಿ ನೀಟ್ ಪಣಗೆ 4 ಗಂಟೆ ಅವ ಶಾಂತಿ ಸಪೋರ್ಟಿಂಗ್ ಥ್ಯಾಂಕ್ ಯು ಇಸ್ಸೆ ತಿಂಡಿ ತಿಂದದ್ದು ಬರ್ಪೆ ಓಕೆ ದಾದ ತಿಂಡಿ ಮಲ್ದೇರಿ ಅಮ್ಮ ಮಸಾಲೆ ದೋಸೆ ಮಲ್ದೇರ ಇಜ್ಜಿ ಬೇಗ ಆತಂಡೆ ಇತ್ತೆ ಬೇಗ ಆತೆ ಎಂಕಾಲ ಮುಲ್ಪ ಗಣಪತಿ ಬನ್ನ ಬರ್ಸನಿ ಪ್ರಸಾದನ ವಾ ಬರ್ಸ ಏಸು ಜೋರು ಬರ್ಸ ಗೊತ್ತುಂಡೆ ಎಂಗ್ಲ ಯಾರು ಸರಿ ಕಟ್ಟು ಹೂವೆಲ್ಲ ಆತಜಿ ಮಾರ್ರೆ ಗಣಪತಿ ಬಾರಿ ಬರ್ಸ ಎಂಗಲ ಒಂಜಿ ಗಣಪತಿ ಅಂಚಿ ಪಾಸನ ಕುಳೊಂಜಿ ಗಣಪತಿ ಇಂಚಿಲ್ ಬರ್ಪು ಅಂಚ ಮುರಂದ ವಿಡಿಯೋ ಪಾಡು ಬೊಕ್ಕ ತೂಲೆ ಓಕೆ ಪಾಡ್ಯಾರ ಓಕೆ ತೂಪೆ ನವೀನ್ ಬ್ರೋ ಸಪೋರ್ಟ್ ಶಾಂತ ಸಿಸ್ಟರ್ ಸಪೋರ್ಟಿಂಗ್ ಉಳ್ಳೇರು ಥ್ಯಾಂಕ್ ಯು ಶಾಂತ ಸಿಸ್ ಥ್ಯಾಂಕ್ ಯು ಪ್ರಸ್ತನ್ನೆಲ್ಲ ಸಪೋರ್ಟಿಂಗ್ ಉಳ್ಳೇರು ಥ್ಯಾಂಕ್ ಯು ಶಾಂತ ಸಿಸ್ ಮನದುಳ್ಳೇರು ಇನಿ ಓಲುಂಡಿಯೇ ಪ್ರಸ್ತನ್ನ ಆಂಡ ಇಂಕಲ್ಪ ಮೆಲ್ಲು ಸಿರೆ ಸಬಿಗಾನ ಎದೆ ಜಲ್ಲೆನಿದೂವಿನ ಬಾಣ ಹೀಗೆ ಮೆಲ್ಲು ಸಿರೆ ಸಬಿಗಾನ ಎದೆ ಜಲ್ಲೆನಿ ಇನಿ ಉಂಡು ಗೀತ ಮಂದಿರಡು ಇನ್ನಿಲುಂಡಾ ಓಕೆ ನಮ್ಮ ನನ್ನ ಗಣಪತಿ 11 ದಿನ ಮುಟ ಲಂಚಿನತೆ ಒಂದು ಗಣಪತಿ ದೇವನ ಶೋಭಾಯಾತ್ರೆ ಅಲ್ಪ ಬೇರೆ ಒಂದಿಟ್ಟು ಉಂಡು ಅತೆ ಕೊಡ್ಲಾಡು ಗೌಜಿ ಎಲ್ಲ ನಿಮ್ಟಲ್ಲ ಕೆಲವು 11 ದಿನ ಉಂಟು ಲಕ್ಕರೆಲ್ಲ ಉಂಡತೆ ಗಣಪತಿ ಕೆಲವು ಏಳು ಒಂಬ ಕೆಲವು ಮೂಜಿ
ಒಂಜರೆ ದಿನ ಅಂಚ ಎಂಕ್ ಒಂಜಿ 4 ವಿಡಿಯೋ ಆಂಡಲ ಆಂಡ ಅತ್ತ ಅಂದಂದು 4 ವಿಡಿಯೋ ತಿಕ್ಕುನ ಆಂಡ ಅತಿ ಪಕ್ಕದಾದ್ ಒಂಜಿ ಲೈವ್ ತಿಕ್ಕು ಜೆರೆಗಿತ್ತೆ ಲೈವ್ ವ್ಯೂಸ್ ಆಯ್ ಜಡ್ಡೆ ಶಾಂತ ಸಿಸ್ ದುರ್ಗಾ ಸಿಸ್ ಪನ್ಪುನೆರ್ ಲೈವ್ ಗ್ ವ್ಯೂಸ್ ಆಯ್ನ ನಮ್ಮ ವಿಡಿಯೋ ಪೋಪು ಜತೆ ವಿಡಿಯೋ ದಾಲ ವ್ಯೂಸ್ ಇಪ್ಪುಜಿ ಲೈವ್ ದಾಂಡ ಓಕೆ ಅತೆ ಪ್ರಸಾದ್ ಬ್ರೋ ಸಪೋರ್ಟಿಂಗ್ ಉಳ್ಳೇರು ಶಾಂತ ಸಿಸ್ ಉಳ್ಳೇರು ಶಾಂತ ಸಿಸ್ ಸಪೋರ್ಟಿಂಗ್ ಉಳ್ಳೇರು ಮಾತ ಸಪೋರ್ಟಿಂಗ್ ಉಳ್ಳೇರು ಥ್ಯಾಂಕ್ ಯು ಸೋ ಮಚ್ ಗರ್ಭಿಣಿ ಪೋಂಡ ಮಾರ್ರೆ ಗರ್ಭಿಣಿ ಗಡಿ ಗಡಿ ಪಲ್ಟಿ ಪಾಡ್ನು ಮಾರ್ರೆ ಗಡಿ ಗಡಿ ಎಕ್ಕದಿಂಚಲ ಹೊರ 2 ಸಲ ಪಲ್ಟಿ ಪಾಡ್ನು ಗರ್ಭಿಣಿ ಶಾಂತ ಸಿಸ್ ಸಪೋರ್ಟಿಂಗ್ ಉಳ್ಳೇರು ದುರ್ಗಾ ಸಿಸ್ ಪನ್ನುಳ್ಳೇರು ಥ್ಯಾಂಕ್ ಯು ಶಾಂತ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಶಾಂತ ಸಿಸ್ ಇತ್ತೆ ಇನ್ನು ಬೀಡಿ ಕಟ್ಟು ಕೋರೋಡತ್ತೆ ಶಾಂತ ಸಿಸ್ ಬೀಡಿ ಕಟ್ಟೊಂದುಲ್ಲೆ ಐತ ನಾಟ್ ಒಂಜಿ ಲೈವ್ ಎನ್ನ ಅಲ್ಪೊಂತೆ ನೀರ್ ಪಾಡ್ಲೆ ಕನ್ನಡಮ್ಮನ ದೇವಾಲಯ ಕಂಡೇ ಹೆಣ್ಣಿನ ಕಂಗಳಲ್ಲಿ ಕನ್ನಡ ನಾಡಿನ ಚರಿತೆಯನೇ ಕಂಡೇ ಆಕೆಯ ಹೃದಯದಲ್ಲಿ ವಂದನೆ ಆ ಹೆಣ್ಣಿಗೆ ಅಭಿನಂದನೆ ಆ ಕಣ್ಣಿಗೆ ಆತಿಜೆ ಬೀಡಿ ಸಂಪು ಕಟದು ಕೊರುವೆರು ಅಂದಿ ಸಂಪುಡ ಪಂತ್ ಜಾತಿಜಿ ಸಂಪು ಇರ್ನೂದು ಕಟದು ಕೊರ್ತುವೆರೆ ಇಂಕು ಸಂಪು ಬೀಸಿ ತೋಜೋಡು ಶಾಂತ ಸಪೋರ್ಟಿಂಗ್ ಉಳ್ಳೇರು ಪ್ರಸಾದ್ ಬ್ರೋ ಇಜ್ಜಿಯೇ ಶಾಂತ ಮುರನಿ ಗಣಪತಿ ಬೇರೆ ಪೋಯ ಕೋಡೆಲ್ಲ ಮುಲ್ಪೆಂಗಲ್ ಅಲ್ಪ ಗಣಪತಿ ಬರ್ರೆ ಅಂಚ ಆತಿನಿ ಇಜ್ಜಿ ಮಾರ್ರೆ ಅವು ಗಣಪತಿ ಪುರ ತೂನಾಗ ಅಲ್ಪ ಖುಷಿ ಆಪುಂಡು ಅವಲೆ ಒಂಜಿ ಅರ್ಧ ಗಂಟೆ ಅವಲೆ ಒಂಚೂರು ಪೋಪುಂಡು ಮಾರ್ರೆ ಬಕ್ಕ ಈ ರಜೆ ಪಂಡೇರ ಅಂಚೆ ಕೊಡೆ ಬೇಗ ಜೇಯ್ದಿ ಶಾಲೆಗೆ ರೆಡಿ ಮಾಡ್ಪರೆದಾಲ ಇರ್ತಿದ್ದೆ ತಾವನ್ನು ಇನ್ನೊಂಚ ಕಟ್ಟದೆಡ ಉದರ್ಸಿ ನಾನು ಕೊಡೆ ಪ್ರಸಾದ್ ಶಾಂತ್ ವಿಡಿಯೋ ಮಲ್ದಿಜ್ಜೇನೆ ಸಿಸ್ ಮಲ್ದೆ ವಿಡಿಯೋ ಪಾಡ್ದೆ ಈ ತುಯ್ಯರ ಶಾಂತ ಸಿಸ್ ಗಣಪತಿನ ವಿಡಿಯೋ ಪಾಡ್ದೆ ಎಂಕಲ್ ಅಜ್ಜಿ ಇಲ್ಲದ ತೂಲೆ ಪಾರ್ಟ್ 1 ಪಾಡ್ದೆ ಪಾರ್ಟ್ 2 ಬಾಕಿ ಉಂಡು ಕೋಡೆ ರಾತ್ರಿ ಪಾಡ್ನಿ ಅಂದ ನಿನ್ನಿಲ ರಜೆ ಜೋಕ್ಲೆ ರಜೆ ಇನ್ನು ಮಲ್ದೆ ವಿಡಿಯೋ ಮಲ್ದು ಪಾಡ್ದೆ ಚಂದಿತ್ತು ತೂಲೆ ಟೈಮ್ ಇತ್ತನೆ ಕುರ್ಸತಿತ್ತನ ತೂಲೆ ಅವೇ ಮಲ್ಲೊಂಡು ವಿಡಿಯೋ ಅಂತೆ 18 ನಿಮಿಷದುಂಡು ನನ್ನಲ ಉಳಿತಿಲ್ಲ ಇಟ್ಟು ನನ್ನಲ ಮಲ್ಪರೆ ಪೋಣ 30-40 ನಿಮಿಷದ ಆಪುಂಡು ಆ ವಿಡಿಯೋ ಐಕ್ಯಾನ್ ಒಂಜೇಟೆ ಮಲ್ಪರೆ ಪೋಯಿಜಿ ಐಕ್ ಪಾರ್ಟ್ 2 ಮಲ್ಪೆಂದು ಏನಿಜಿ ನೆಲ್ಲೆ ಪಾಡ್ವೆ ಪಾರ್ಟ್ 2 ಮಲ್ತುಂಡು ತೂಪೆ ಸಿಸ್ ಓಕೆ ತೂಲೆ ಬಕ ಒಂದು ಪಾಡ್ದೆ ತೂತಾರೆ ಮುರಾಣಿ ಕೊರಲ್ ಪಾಡ್ನೆತೆ ಇಲ್ಲಾಡು ಕೊರಲ್ ಪುರ ಪಾಡ್ನೆಂಚೆಂಕುಲು ಕೊರಲ್ ಕಂತ ದೇವಸ್ಥಾನ ಅವು ತೂತಾರೆ ವಿಡಿಯೋ ಅವಲ ಪಾಡ್ದೆ ವಿಡಿಯೋ ದುರ್ಗಾ ಸಿಸ್ ಪನದುಲ್ಲೇರು ಸಪೋರ್ಟಿಂಗ್ ಉಳ್ಳೇರು ಥ್ಯಾಂಕ್ ಯು ಶಾಂತ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಆಂಡೆ ಬೇಲೆ ಆಂಡೆ ಶಾಂತ ಸಿಸ್ ಬೇಲೆ ಆಂಡ
ಶಾನೆ ಆತಜಿ ಸಿಸ್ ನನ ಅವಳು ಬಚ್ಚುಂಡು ಸಿಸ್ ಅಂದೆ ಸಾಕಾಪುಣ ಮಸ್ತ್ ಕೆಲ್ಸ ಇತ್ತನೆ ಕೋಡೆ ಮುರಳಿಪುರ ಒಂಥರ ಎಷ್ಟು ಮಲ್ಪ್ಲೇರು ಶಾಂತ ಸಿಸ್ ಹಸ್ಬೆಂಡ್ ಚಾಮಂತ್ ಕೊರ್ರೆಜ್ಜ ಹಸ್ಬೆಂಡ್ ಡ್ಯೂಟಿ ಪೋಯರೆ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್ ಶಾಂತ ಸಿಸ್ ಮಸ್ತ್ ಬೇಲೆ ಮಲ್ತ ನಂಚೆನೆ ಮನದಲ್ಲಿ ಬೊಕ ಸಾಕೆ ಆಪೇನು ಒಂಜಿ 2 ದಿನ ಬೋಡು ಸರಿ ಆಯವ್ರೆ ನಮಕ್ ಶಾಂತ ಸಿಸ್ ನಿಕಲ್ ಅಲ್ಪ ತುಳುತ ಕುಲುಲೆರೆ ಇಜ್ಜರ ನಿಕಲ್ ಇಲ್ಲ ತಲ್ಪ ತುಳು ಪಾತೆ ನಕುಲು ಇಲ್ಲೆರೆ ಇಜ್ಜರ ಅರೆಗ್ ರಜೆನ ಮಲ್ಪೊಡ ಅಂದೆ ಅಂಚಲ್ಲ ಮಲ್ಲೆ ಜತೆ ಒಂತೆ ಲೇಟ್ ಆನಲತೆ ದುರ್ಗಾ ಸಿಸ್ ಸಪೋರ್ಟಿಂಗ್ ಉಲ್ಲೆರ್ ಶಾಂತ ಸಿಸ್ ಇರೆ ದುಂಬುರಿಂಚ ಹಿಂದಿ ಬರ್ಪುಂಡು ಶಾಂತ ಸಿಸ್ ಅವ್ಳು ಪೂರ ಹಿಂದಿಯೇ ಪಾತೆರ್ನ ತೆಚ್ಚ ನಮ ಏತ್ ಬೇಲೆ ಮಲ್ತಂಡಲ ಗೊತ್ತ ಇಜ್ಜಿ ಎರೆಗ್ಲ ಮೂಲು ಏರ್ಲ ಇಜ್ಜೆರ್ ಅವಂದಿ ನಮ ಬೇಲೆ ಮಲ್ತಿನನೆ ಬರ್ಪುಂಡು ಅವಂದಿ ಅವು ಪನ್ನೆ ಸರಿ ಮೂಲು ತುಳು ಅಕುಲು ಏರ್ಲ ಇಜ್ಜೆರ್ ಅಂದೆ ಇರೆಗ್ ಹಿಂದಿ ಬರ್ಪುಡತೆ ಅಂಚೆ ಇರೆಗ್ ಬಂಗಾಪು ಜತೆ ಇತ್ತೆ ಮನೆ ಪಾರ್ಲರ್ ಪೋಯರತೆ ಅವಳು ಹಿಂದಿ ಅತೆ ಪಾತೆರ್ನ ಅವು ಪೂರ ಇರೆಗ್ ಹಿಂದಿ ಬತ್ತಿನೆರ್ ಗೊತ್ತಾಪುಣತೆ ಎಡೆ ಆಪುಂಡು ಇಜ್ಜಿಂಡ ನಮಕೊಂತರ ಒಳ್ಳೆಲ ಪೋಪಿನ ಮಣ್ಣನೆ ಮುಜ್ಜುಗಾರ ಆಪುಣತೆ ಎಂಕಂಚೆನೆ ಗುಜರಾತ್ಡ್ ಒಳ್ಳೆಲ ಪೋಪಿನ ಮಣ್ಣ ಪಂಡ ಅವ್ಲು ಗುಜರಾತಿ ಅತೆ ಎಂಕ್ ಗುಜರಾತಿ ಬರ್ಪು ಜತೆ ಅಂಚೆಗ್ ಮಸ್ತ್ ಒಳ್ಳೆಲ ಪೋಪಿನ ಮಣ್ಣನೆ ಮಸ್ತ್ ಬೇಜಾರ್ ಆಪುಂಡು ಹಿಂದಿ ಅರ್ಥ ಆವೊಂದಿತ್ತಂಡ ದುಂಬು ಇತ್ತೆ ಮೂಲು ಕಲ್ತಿನಿ ಅಂದೆ ಅವ್ಳು ಕಲ್ತಿನ ಅಂದೆ ಸಿಸ್ ಅಂದೆ ಎಂಕಲಂಚನೆ ಒಡೆಲ ಪೋಪಿನ ಮಣ್ಣಂಗ ಬಾರಿ ಉಂದು ಆಪಿನಿ ನಾವು ಪಾತೆರೆ ಬರ್ಪುಜಿ ಅತ್ತ ಅಂಚಾಪಿ పోయినాడే ఓకే ఓకే అందాను ಅವ್ಳು ಬೊಂಬಾయిಡ್ ಒಂತೆ ಅಲ್ಲ ತುಳುತಕು ತಿಕ್ಕುವೆರು ಮೂಲು ಗುಜರಾತ್ಲಿ ತುಳುತಕುಲು ಎಜ್ಜೆರ್ ಮಾರ್ರೆ ಬಕ ಎಂಕೊಂತೆ ನಾಚಿಗೆ ಜಾಸ್ತಿ ಊಲ ಪಾತೆರ್ನ ಪೂರ ಪಂಡ ದಾದೆನ್ ವೇರದ ಅನ್ನ ನಮ್ಮ ಒಟ್ರಾಸಿ ಪಾತೆರ್ನ ಅಂಚೆನ್ ವೇರದ ಅಂಚಾಪಿ ಐಕ್ ಖಾಲಿ ಟೆಲಿಫೋನ್ ಮಾತ್ರ ಏರ್ಲ ಪಾತೆರ್ದು ಮಂಡೆ ಆಡವನ್ ಮಾತ್ರ ಅಂದ್ ನಮ ತುಳುತೆ ಅತೆ ಪಾತೆರ್ನು ನಮಕ್ ಹಿಂದಿ ಅತ್ತೆ ಇಷ್ಟ ಆಪುಜಿ ಅಂದನ್ ಪಂಡ ಇಷ್ಟ ಆಪುಜಿ ಪಂಡ ನಮಕ್ ದಾದ ಹೋತು ನಮಕ್ ಪೋಡಿಗೆ ಆಪುಂಡು ಅಕಲ್ನ ಹಿಂದಿ ಹಿಂದಿ ಪಾತೆರ್ನು ನಮ್ಮ ಲಾಟ್ ಕೊಟ್ಟು ಹಿಂದಿ ಪೂರ ಅತೆ ನಮ ಪಾತೆರ್ನು ಗುಜರಾತ್ ಅಕುಲು ಅಂಚೆನೆ ಅಕುಲು ಹಿಂದಿಲ ಕೆಲವೆರ್ಗ್ ಅರ್ಥ ಆಪುಂಡು ಕೆಲವೆರ್ ಅವ್ಲು ಹಿಂದಿಲ ಅರ್ಥ ಆಪುಜಿ ಅಂಚ ಆಪುಂಡು ಗುಜರಾತ್ಡ್ ಏರ್ಲ ಇಜ್ಜಿ ಬಾರಿ ಕಮ್ಮಿ ತುಳುತಕುಲು ಎಂಕುಲು ಉಪ್ಪುನವ್ಲು ತುಳುತಕುಲು ಇಜ್ಜಿರಿ ಏರ್ಲ ಬಾರಿ ಕಮ್ಮಿ ಐಕೆ ಒಡೆಲ ಪೋಂಡ ಹಸ್ಬೆಂಡ್ ಒಟ್ಟಿಗೆ ಪೋಪಿ ನಾಚಿಕೆ ಬಿಡುಡು ಏರ್ಲ ಎನ್ನುವೆರ್ ಅಂದ್ ಎನ್ನುಂಡ ಅಕ್ಲೆಗ್ಲ ಚೂರು ಬೇಲೆ ಬೋಡು
ಅವಂದು ದಾದೆ ನವೀನ್ರು ನವೀನ್ರು ಅಂದಿ ನಾಚಿಕೆ ಬಿಡೋರು ಮಾರ ನಾಚಿಕೆ ನಾಚಿಕೆಡೆ ಆವಿನಿ ಅವು ಫಸ್ಟ್ ಕಂಚಿನಿ ನವೀನ್ರು ಅಂಕ್ಲ ಫಸ್ಟ್ ಬಾರಿ ಬಂಗ ಒಂದಿತ್ತು ನಾವು ಗುಜರಾತ್ ಅಕಲ್ ಪುರ ನಮ್ಮಡ ಪಾತೆರ ನಮ್ಮ ಮಂಡಿ ಅಕಲ ಮೋಹನ್ ತುಪ್ಪಿನ್ ಅಕಲ ಅರ್ಥ ಜತ ನಮಕ್ ಪಾತೆರೆ ಬರ್ಪುಜಿ ಅಂಚಾಪಿ ಮತ್ತ ಹಸ್ಬೆಂಡ್ ಒಡೆಲ್ಲ ಲೆತ ಹೋಗ್ಬಿಟ್ಟು ಗೊತ್ತಾಪು ಜಾರೆ ಪಾತೆರ್ವೆಲ ಅದೇನು ಇಜಿನ ಬಾರಿ ಬಂಗ ದೂರದ ಊರು ಪೂರ ಪೋಂಡ ಪಾತೆರ್ನೆ ದಾದಿ ನವೀನ್ ರೋ ಕಿರಂದುಲ್ಲೇರು ಆರು ಪನ್ನಿ ನಮಕ್ ನಾಚಿಕೆ ಬಿಡೋಡು ನಮ್ಮ ಪಾತೆರಡು ನಾಗ ಸಜ್ಜಿಗೆ ರೊಟ್ಟಿ ಹಾಪಿನ ತೋಜ್ಜಾಂದ್ ಎಂಕ್ ಸಜ್ಜಿಗೆ ರೊಟ್ಟಿ ಹಾಪುಜು ಗಂಟೆ ತಾಂಡು ಗೊರ್ಂಬಾಯಿಜ ಪಾಪ ಶಾನ್ಸಿಸ್ ಕಾತೋದುಲ್ಲೇರು ಸಜ್ಜಿಗೆ ರೊಟ್ಟಿ ಬರ್ಪುಡು ಕಂಗಳು ವಂದನೆ ಹೇಳಿದೆ ಹೃದಯವು ತುಂಬಿ ಹಾಡಿದೆ ಹಾಡದೆ ಉಳಿದಿಯ ಮಾತು ನೂರಿದೆ ಆಂಡಿ ನವೀನ್ರು ತಿಂಡಿ ಒಂಜಿ ಮೈ ಕಾಯೊಂದು ಒಂಜಿ ಮೈ ಕಾಯೊಂದುಂಡಿಗೆ ನನಂಜಿ ಮೈ ಕಾಯಿನಾಗ ಫುಲ್ ಬಡವ ಬಂಜಿ ಪುಲಿಪು ನಾನು ಒಂಜಿ ಮೈ ಕಾಯೊಂದುಂಡಿಗೆ ನನಂಜಿ ಮೈ ಏಪ ಕಾಯರೆ ಅಯ್ಯೋ ದೇವ ಶಾಂತಿ ಪ್ಲೇಟ್ ರೆಡಿ ಮಲ್ಪಲೆ ಒಂಜಿ ಮೈ ಕಾಯೊಂದುಂಡಿಗೆ ಒಂಜಿ ಮೈ ಕಾಯಿ ಬಕ್ಕರ ಅಪ್ಪ ಪ್ಲೇಟ್ ಪಾಡುವೆರಾರು ಶಾಂತಿ ತೆಲ್ತೊಂದುಲ್ಲೇರು चले जब ये पुरवाई बजे दिल में शहनाई तू ही मेरे सपनों का ओ सजना मैंने ಯಾಲ ಹೊರರ ಸಜ್ಜಿಗೆ ದೋಸೆ ಪರ ಮಲ್ಪ ಎಡ್ಡೆ ಹೊರರ ಲಕ್ಕುಜಿ ಅವೇ ಬಂಗಾಪಿನ್ ಕಾವಲಿ ಲಕ್ಕುಜಿರ ಬಾರಿ ಬಂಗ ಮಾತ್ರ ತಿಂಡ್ರೆ ಎಡ್ಡೆ ಅಪ್ಪ ನೀರುಳ್ಳಿ ಕಾಯಿ ಮುಂಚಿ ಪುರ ಪಾಡೋಡು ನೀರುಳ್ಳಿ ಪಾಡೋಡು ಶೋಕ ಅಪ್ಪ ಐಕೊಂತೆ ಎರೆಲ್ಯ ಮೂರ್ದು ನೀರುಳ್ಳಿ ಪಾಡೋಡು ಕಾಯಿ ಮುಂಚಿ ಪಾಡೋಡು ಲಾಯ್ಕ್ ಅಪ್ಪ ಪಕ್ಕ ತಾರಾಯಿ ಪಾಡೋಡು ಸೂಪರ್ ಅಪ್ಪ ಪಕ್ಕ ನೀ ನವೀನ್ ಬ್ರೋ ಎಂಚ ಮಲ್ಪೆರ ನಿಂಗೆ ಗೊತ್ತಿತ್ತು ಕೆಲವರು ಪ್ಲೇನ್ ಮಲ್ಪೆ ದಾಲ ಪಾಡಂದೆ ನೀರುಳ್ಳಿ ಕಾಯಿ ಮುಂಚಿ ಪುರ ಪಾಡಂದೆಲ್ಲ ಮಲ್ಪೇರಿ ಕೆಲವೇರು ದೋಸೆ ಅವಳ ಎಡ್ಡೆ ಹಾಕೊಂಡು ಇಂಕ್ಲೆ ಒಂದು ಚೂರು ಒವು ದೋಸೆ ಮಲ್ತನಲ್ಲ ಚೂರು ಸಜ್ಜಿಗೆ ಪುರ ದೋಸೆ ಮಲ್ತಾನೆ ಚೂರು ಸಕ್ಕರೆ ಜಾಸ್ತಿ ಇಂಕ್ಲೆ ಚೂರು ಚೀಪೆ ಬೋರ್ಡ್ ಇಂಕ್ಲೆ ಚಪ್ಪೆ ಅಂಡಲೆ ಎಡ್ಡೆ ಹಾಕುದು ಅಂಚ ಶಾಂತಸಿಸ್ ಪ್ಲೇಟ್ ಕಂಡ್ರೆ ಪೋತಿನಾರ ಪತ್ತೆ ಇಜ್ಜಿ ದೋಸೆ ಕಾಯೊಂದು ಉಂಡ ಅಂದ ಅವಳು ಶಾಂತಸಿಸ್ ಪ್ಲೇಟ್ ಕಂಡ್ರೆ ಪೋತಿನಾರ ಬೈಜ್ಜೀರ್ ಮಾರ್ರೆ ಕೊಂಜಿ ಶೀತ ಅದು ದೊಂಡೆ ನೀಂದ ಪ್ರೇಮಲೋಕ ಪ್ರೇಮಲೋಕ ನನ್ನ ಮನೆಯೀಗ ಅಲ್ಲಿ ನಾನು
ಹೃದಯ ಪ್ರೀತಿಸುವ ಬಾಯಿನಿಯ ದಾದಾಳ ಸಿಸ್ ದಾಲೆಜಿ ಸಿಸ್ ದಾಲೆಜಿ ಅನ್ನ ಮ್ಯೂಟ್ ಆದಿತ್ತು ನಾವು ಕೇರಳ ಮೆಸೇಜ್ ಇಜ್ಜಾತೆ ಯಾನೊಂಜಿ ವಾಟ್ಸಪ್ ಮೆಸೇಜ್ ಬರ್ತನ ಟ್ಯೂಷನ್ದ ಅಂಚ ಅವೆನ್ ತೂವರೆ ಪೋಯಿನ ಅವು ಕೂಡ ರೀಕನೆಕ್ಟ್ ಆಣ್ ಅಂಚ ಒಂಜಿ ನಿಮಿಷ ಪಕ್ಕ ಲೈವ್ ಎಂಡ್ ಮಲ್ಪೇನ್ ಒಂಜರೆ ಗಂಟೆ ಆಪುನ ಪಕ್ಕ ಲೈವ್ ಎಂಡ್ ಮಲ್ಪೆ ಶಾಂತಿ ಸುಳ್ಳಾರ ಸಪೋರ್ಟ್ ಮೆಸೇಜ್ ಪಾಡುವಾರ ಸ್ಪೀಡ್ ಮೆಸೇಜ್ ಬಕ್ಕ ಎಂಡ್ ಮಲ್ಪೆ ಓಕೆ ಸಿಸ್ ನಾನು ಈಗ ಒಂಚೂರು ಸ್ಪೀಡ್ ಮೆಸೇಜ್ ಪಾಡಿ ಆಡೆ ಬಕ್ಕ ಎಂಡ್ ಮಲ್ಪೆ ಬಕ್ಕ ನನ್ನ ಬಕ್ಕ ಮೂಜಿ ಗಂಟೆ ಬರ್ಪೆ ಮೂಜಿ ಗಂಟೆಗೆ ಲೈವ್ ಮಲ್ಪೆ ಬಕ್ಕ ಅವೇ ಮೂಜಿ ಲೈವ್ ಬರ್ಪೆ ಬಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಶಾಂತಿ ಥ್ಯಾಂಕ್ ಯು ಬಾಯ್ ಮಾತೆಗ್ಲ ಬಾಯ್ ಅವೇ ಲೈವ್ ಬರ್ತದೆ ಲೈಕ್ ಕೊಡ್ದು ಸಪೋರ್ಟ್ ಮಲ್ತದ ಮಲ್ತಿನ ಮಾತೆರ್ಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಶಾಂತಿ ಸಿಸ್ ಬಾಯ್ ಮಾತೆರ್ಗ್ಲ ನವೀನ್ ಬ್ರೋ ಮಾತೆರ್ಗ್ಲ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಮತ್ತೆ ಸಿಗುವ ನಿಮ್ಮ ಭೇಟಿ ಮತ್ತೆ 3 ಗಂಟೆಗೆ ಅಲ್ಲಿವರೆಗೂ ಟೇಕ್ ಕೇರ್ ಬಾಯ್ ಆಲ್ ಬಾಯ್ ಬಾಯ್